ಉಷಾ ಸ್ಟಾರ್ಟ್ ಮಲ್ಪಿ. ಸರಿ ಮಾತಿರಲ್ಲ ಬಯ್ಯದ బాణదేవిరు బాణ నిల్కే రంగు పదర్గిన ఈ పొర్ల పొర్తుడు చిలిపిలి పన్పి పక్కిలు గూడు సేరున పొర్తు ಕೈಕಂಜಿಲು ಕಿದೆ ಸೇರುನ ಪೊರ್ತು ಬಂಜಿದ ಬಡಿಕ್ ಬೆನಿಯರೆ ಪೋತಿನ ಜೀವೊಲು ಇಲ್ಲು ಸೇರುನ ಪೊರ್ತು ಇಂಚಿತ್ತಿನ ಪೊರ್ಲ ಪೊರ್ತುಡು ನಮ್ಮ ಮಾತ ಒಂಜಿ ಎಡ್ಡೆ ಕಜ್ಜೊಗು ಕೂಡೊಂದ. ಈ ಕಜ್ಜೊಗು ಒವೇ ರೀತಿದ ವಿಘ್ನಲ ಬರಂದಿಲಕ್ಕ ವಿಘ್ನ ನಿವಾರಕೆ ಆಯ್ನ ಗಣಪತಿ ದೇವರನ್ನು ಸುಗಿತೊಂದು ಅಂಚೆನೆ ನಮನ್ ಕಾತೊಂದು ಉಪ್ಪುನ ಮಾತಾ ದೈವ ದೇವರನ್ನು ನೆನೆತೊಂದು ತುಳುವಪ್ಪನ ಪಾದೊಗು ಪುಡ್ಯ ಪಾಡೊಂದು ಲೇಸಡು ಪಾಲ್ ಪಡೆಯಿನ ಮಾತೆರ್ನಲ ಅನುವುದೆತೊಂದು ಲೇಸನು ಸುರುಮಲ್ಪುನ ಪೊರ್ತು. ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು, ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಕಾಲೇಜು ಮಂಗಳೂರು ಈ ಮಾತಾ ಸಂಸ್ಥೆಲೆನ ಒಟ್ಟು ಸೇರಿಗೆಡು ಗೇನ ಪೊಲಬುದ ಪರಪು ಎಗ್ಗೆ ನೂತ ಎನ್ಪ ಇನಿ ನಡಪೆರೆ ಉಂಡು. ತುಳು ಪಾಡ್ದೊನ್ನುಲೆಡು ಪೊಣ್ಣು ಪೊಂಜೆವುಲು ಪನ್ಪಿ ವಿಷಯದ ಬಗೆಟ್ ಸುಮಾರು ವಿಚಾರಲೆನ ತೆರಿಯರೆ ಬಾರಿ ಉಲ್ಲಾಸ ಉಮೇದಡ್ ನಮ್ಮ ಮಾತಾ ಒಟ್ಟು ಸೇರ್ದ. ನಮ್ಮ ಗೇನದ ಭಂಡಾರನ ನನ್ನನಾತು ಹೆಚ್ಚಿ ಮಲ್ಪೆರೆ ನಮ್ಮೊಟ್ಟಿಗೆ ವಿದ್ವಾಂಸರು ಗಣ್ಯಾತಿ ಗಣ್ಯರು ಜೊತೆ ಆತಿರು. ಇನಿತ ಈ ಗೇನ ಪೊಲಬುದ ಕಾರ್ಯಕ್ರಮಡ್ ಗುರ್ಕಾರ್ಮೆದ ಮನೆಟು ಉಪ್ಪುನಾರು ಡಾಕ್ಟರ್ ಶರಣ್ ಕುಮಾರ್ ಶೆಟ್ಟಿ ಪ್ರಾಧ್ಯಾಪಕರು ಬೊಕ್ಕ ಮುಖ್ಯಸ್ಥರು MBA ವಿಭಾಗ AJ ಇನ್ಸ್ಟಿಟ್ಯೂಟ್ ಆಫ್ ಇಂಜಿನಿಯರಿಂಗ್ ಅಂಡ್ ಟೆಕ್ನಾಲಜಿ ಕುಡ್ಲಾ ಮೆರೆನಿಯಾನ್ ಸೇರ್ದಿನ ಸಂಸ್ಥೆಲೆದ ಪರವಾದ ಮೋಕೆಡು ಎದುಕೊನೊಂದುಲ್ಲೆ. ಗೇನ ಪೊಲಬು ಕೊರಿಯರೆ ಇನಿ ನಮ್ಮೊಟ್ಟಿಗೆ ಶ್ರೀಮತಿ ವಿಜಯಾ ಶೆಟ್ಟಿ ಸಾಲೆತ್ತೂರು ಶಿಕ್ಷಕರು, ಬರಹಗಾರರು, ಸಮಾಜ ಸೇವಕರು ಮೆರೆಲ್ಲ ಯಾನ್ ಅರ್ತಿಪಿರ್ತಿಡು ಎದುಕೊನೊಂದುಲ್ಲೆ. ಮಲ್ಲ ಬಿನ್ನೇರಾದ ಇನಿ ನಮ್ಮೊಟ್ಟಿಗೆ ಶ್ರೀ ಅನಿಲ್ ದಾಂತಿ ಆಡಳಿತಾಧಿಕಾರಿಲು ಮಾನಸ ಪುನರ್ವಸತಿ ಬೊಕ್ಕ ತರಬೇತಿ ಕೇಂದ್ರ ಪಾಂಬೂರು ಉಡುಪಿ ಮೆರೆಲ್ಲ ಯಾನ್ ಮೋಕೆಡು ಎದುಕೊನೊಂದುಲ್ಲೆ. ನಮಸ್ತೆ ಮ್ಯಾಮ್. ನಮಸ್ತೆ. ಅಂಚನೆ ಮಾನಾದಿಗೆದ ಬಿನ್ನೆರಾಯಿನ ಶ್ರೀ NA ಚಂದ್ರಶೇಖರ್ ಪೊಲೀಸ್ ಇಲಾಖೆ ಸೈಬರ್ ಕ್ರೈಮ್ ವಿಭಾಗ ಉರ್ವ ಸ್ಟೋರ್ ಕುಡ್ಲಾ ಮೇರೆ ಇನಿ ನಮ್ಮೊಟ್ಟಿಗೆ ಉಳ್ಳೇರು ಮೆರೆಲ್ಲ ಈ ಪೊರ್ಲ ಲೇಸದು ಮೋಕೆಡು ಎದುಕೊನೊಂದುಲ್ಲೆ. ಅಂಚನೆ ಈ ಲೇಸ್ ನಡಪೆರೆ ಅನು ಮಲ್ತುಕೊರ್ನ ವಿಶ್ವವಿದ್ಯಾನಿಲಯ ಕಾಲೇಜು ಕುಡ್ಲಾ ನೆತ್ತ ಪ್ರಾಂಶುಪಾಲರು ಪ್ರೊಫೆಸರ್ ಗಣಪತಿ ಗೌಡ ಮೆರೆಲ್ಲ ಇನಿತ ಲೇಸಗ್ ಮೋಕೆಡು ಎದುಕೊನೊಂದುಲ್ಲೆ. ಇಂಚಿತ್ತಿನ ಲೇಸ್ ಈತೊಂಜಿ ಪುದರ್ ಪೋಯರೆ ಐತ ಪಿರವು ರಾತ್ರ ಪಗೆಲು ಬೆನೊಂದುಪ್ಪುನ ಮಂಜುನಾಥೇಶ್ವರ ತುಳುಪೀಠ ನೆತ್ತ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ MK ಮೆರೆಲ್ಲ ಯಾನ್ ಅರ್ತಿಪಿರ್ತಿಡ್ ಈ ಲೇಸಗ್ ಎದುಕೊನೊಂದುಲ್ಲೆ. ಅಂಚನೆ ಲೇಸದ ಸಂಯೋಜಕರಾಯಿನ ಶ್ರೀಮತಿ ಮಣಿ ಎಂ ರೈ ಬೊಕ್ಕ ಶ್ರೀ ಪ್ರಸಾದ್ ಅಂಚನ್ ಬೊಕ್ಕ ಲೇಸಡು ಪಾಲ್ ಪಡೆಯೊಂದುಪುನ ಕಾಲೇಜದ ಮಾತಾ ಉಪನ್ಯಾಸಕ ವರ್ಗದ ಕ್ಲೇಗ್ಲ ಸುರೂತ ಬೊಕ್ಕ 2ನೇ ವರ್ಷದ ತುಳು ಸ್ನಾತಕೋತ್ತರ ವಿದ್ಯಾರ್ಥಿಲು ಅಂಚನೆ ಪಿರಿಯ ವಿದ್ಯಾರ್ಥಿಲು ಬೊಕ್ಕ ಸೇರ್ದಿನ ಮಾತಾ ಬಂದುಲೆಲ್ಲ ಈ ಲೇಸಗ್ ಮೋಕೆಡು ಎದುಕೊನೊಂದುಲ್ಲೆ. ಸತ್ತಿಗೆ ದಾತು ಮಲ್ಲೆ ಅರಿವಾಣ ದಾತು ಉರುಂಟು ಪಣವು ದಾತು ಪೊರ್ಲು ತಿರ್ತು ತುಳುವ ರಾಜ್ಯ ಬಾರಿ ಪೊರ್ಲು ತೋಜುಡು ಇಂಚ ತುಳು ಜನಪದ ಮಹಾಕಾವ್ಯ ಪಂದೆ ಪುದರಾಯಿನ ತುಳು ಪಾಡ್ದನಲಿಡು ತುಳು ನಾಡಿನ ವರ್ಣನೆ ಮಲ್ದೆರು. ಮೌಖಿಕ ಸಾಹಿತ್ಯ ಆಯಿನ ಪಾಡ್ದನಲು ತುಳುನಾಡದ ಪುಟ್ಟು ಪರಪು ಮುಲ್ತ ಆರಾಧನೆಲು ಆಚರಣೆಲು ಅಂಚನೆ ನಂಬುಲಿಗೆಲು ದೈವ ದೇವರನ ಕಾರಣಿಕ ವೀರಪುರುಷರು ಸತ್ಯದ ಬಾಲ್ಯ ಆಯಿನ ಸತ್ಯನಾಪುರದ ಸಿರಿ
ಸಿರಿನ ಸತ್ಯ ತುಳುನಾಡದ ಪಿರಾಕದ ಜನಜೀವನನು ಕಟ್ಟದು ಕೊರ್ಪುನ ಕೆಲಸನ ಮಲ್ತದಳು. ಇಂಚಿತ್ತಿನ ತುಳು ಪಾಡ್ದನಲ್ಲೆಡು ಪೊಣ್ಣು ಪೊಂಜು ಪನ್ಪುನ ವಿಚಾರದ ಬಗೆಟ್ ಗೇನದ ಪೊಲಬುನು ಕೊರಡು ಪಂದ್ ಶ್ರೀಮತಿ ವಿಜಯ ಶೆಟ್ಟಿ ಸಾಲೆತ್ತೂರ್ ಶಿಕ್ಷಕರು ಬರಹಗಾರರು ಸಮಾಜ ಸೇವಕರು ಮೆರಡ ಭಿನ್ನೈತ ಮಲ್ತೊಂದುಲ್ಲೆ. ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿವಿ ಕಾಲೇಜು ಕುಡ್ಲ ಈ ಸಂಸ್ಥೆಲಿನ ಒಟ್ಟು ಸೇರಿಗೆಡು 108ನೇ ಯಜ್ಞೆ ಆದ ಗೇನ ಪೊಲ್ಲಬುದ ಪರಪು ನಡತೊಂದುಂಡು. ನೆತ್ತ ಗುರ್ಕಾರ್ ರಾಯ್ನ ಡಾಕ್ಟರ್ ಶರಣ್ ಕುಮಾರ್ ಶೆಟ್ರೆ, ಮಲ್ಲ ಬಿನ್ನೆರಾದುಪ್ಪುನ ಶ್ರೀ ಅನಿಲ್ ದಾಂತಿಯರೆ, ಮಾನದಿಗಿದ ಬಿನ್ನೆರಾಯಿಂಚಿ ಶ್ರೀ ಎನ್.ಎ. ಚಂದ್ರಶೇಖರ್ರೆ, ಅಂಚೆನೆ ಮುಲ್ಪ ಸೇರಿಂಚಿ ಮಾತ ಬಂಧುಲೆಗಳ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲೆನ್ನು ಸಂದಾಯಿತ ಮಲ್ತೊಂದುಲ್ಲೆ. ಇನಿತ ಗೇನ ಪೊಲ್ಲಬುದ ಪರಪು ತುಳು ಪಾಡ್ದನಲೆಡು ಪೊಣ್ಣು ಪೊಂಜವು. ತುಳುನಾಡದ ಬದುಕನು ಬಾರಿ ಪಿರಾಕಡ್ದೇ ಆಳೊಂದು ಬತ್ತಿನ ಉತಾರಾಧನದ ಸಂದರ್ಭಡು ಕ್ರಮ ಪ್ರಕಾರಡು ಅತ್ತಾಂದೆ ಬೇತೆ ಪೊರ್ತುಲೆಡು ಪೊರ್ತು ಕಳೆಯರಗಿಂದದು ಉಟ್ಟರ್ನೆ ಆಯಿಂಚಿ ಬಾಯಿದ ಬರವುನು ಪಾಡ್ದನ ಅತ್ತಂಡ ಸಂಧಿಯಿಂದ ಪನ್ಪೇರು. ತುಳುನಾಡಗು ಒಂದುವೇ ಪುರಾಣ, ಒಂದೇನು ಜನಪದ ಮಹಾಕಾವ್ಯಲೊಂದುಲ ಲೆಪ್ಪುಲಿ. ಪಾಡ್ದನಲು ಭಜನದ ಲೆಕ್ಕ ಸ್ತೋತ್ರಳ ಲೆಕ್ಕ ದೈವಲೆನು ಕೊಂಡಾಡುನ ಪದುಕುಲತ್ತು ಐಕ್ ಬದಲಾದು ಅವು ದೈವಲೆನ ಕತೆಕುಲೆನು ಪನೊಂದು ಪೋಪುಂಡು. ಒಟ್ಟಾರೆ ಅರ್ಥದ ಮದಿಪುನು ಪ್ರಾರ್ಥನೆಂದೇ ಒತ್ತೊನ್ನವುಲ ತಪ್ಪತ್ತು. ದೈವಲೆನು ಪಾರ್ದೊಲೆನು ಅವವೇ ದೈವದ ಕೋಲ ನೇಮ ಆಯನ ಬಂಡಿ ಮೆಚ್ಚಿ ಮೈಮೆ ಧರ್ಮನೇಮ ಇಂಚಿತ್ತಿ ಕಾಲುಡು ಪನ್ಪೇರು. ದೈವಾರಾಧನದ ಕೆಲವು ಪಾರ್ದನಲೆನು ಆರಾಧನದ ಸಂದರ್ಭಲುಡು ಅತ್ತಂದೆಲ ಪನ್ಪೇರು. ಪನ್ಯರ ಬಲ್ಲಿಂದಿಜ್ಜಿ ಸಿರಿನ ಕುಟುಂಬಗು ಸೇರಿ ಅಕ್ಕೆರೆಸು ಪೂಂಜೆದಿ ಸೊನ್ನೆ ಗಿಂಡ್ಯೆ ಅಬ್ಬಗ ದಾರಗ ಬೊಕ್ಕ ಕುಮಾರೆ ಮೊಕುಲು ಬೂತುಲಾದು ತೋಜಂದೆ ದೈವಕಳೆ ಎತ್ತಿ ಒಂಜಿ ಕುಟುಂಬಂದು ನಂಗೆ ತೋಜಿದು ಬರ್ಪುಡು. ತುಳುನಾಡು ಪೊಣ್ಣನ ಬದುಕು ಎಂಚ ಇತ್ತುಂಡು ತೂವಡಾಂಡ ಪಾರ್ದನೊಲೆನ ತೂವೋಡು. ಬದುಕದ ಬಿಲೆ ನಂಬೊಲಿಗೆ ನಡಪು ನಲಿಕೆ ವನಸು ತೆನಸು ಪದ್ದೈ ಬಂಗಾರು ಬಂಧುತ್ವ ಆಟಕೂಟ ಕೃಷಿ ಬದುಕುಡು ಕಟ್ಟು ಪಾಡುಲು ಸಮಾಜನು ಎಂಚ ಸರಿತ ಸಾಧಿದ ನಡಪರ ಇಂಬು ಮಲ್ಪೆದಂದು ಅವೆಂಚ ದಂಟದ ನಡಪಿ ಜನ ಮಂದೆ ಇಪ್ಪೆದೆಂದು ಪಾರ್ದನಲು ಪನ್ಪ. ನೆಕ್ ಮಲ್ಲ ಉದಾಹರಣೆ ಸಿರಿನ ಪಾರ್ದನ. ಪೊಣ್ಣು ಪಂಡ ಲೋಕದ ಕಣ್ಣಿಗೆ ಆಲ್ ರಡ್ಡ ಇಲ್ಲನು ಶಾಂತಿ ಸಮಾಧಾನೋಡು ಪ್ರೀತಿಡು ಬೆಳಗಾವ್ ನಾಲಿಗೆ. ಒಂದು ನಮ್ಮ ಹಿರಿಯಕಲು ನಂಬೊಂದು ಬತ್ತಿ ಸತ್ಯದ ಮದಿಪು. ಸಿರಿಗ್ ಅಜ್ಜೆರು ನಡು ನೀರುಡು ಕೈ ಬುಡ್ದು ಪೊಂಡಲ ಬಸಲಾರದ ಅರಮನೆಟ್ ಸುಖ ತಿಕ್ಕೊಂದು ಬಯಕ ನಾವು ಪೊಯ್ಯಡು ಮಾಲಿಗೆ ಕಟ್ಟಿಲಕ್ಕ ಆದು ಪೋಂಡು. ಬಯಕೆ ದಾನಿ ಕರಿಂಚಿನ ಬದುಕು ಕುಡು ತೆಗಲುಜಿ. ಅಜ್ಜೆರು ತೀರು ಪೋಯಿಲ್ನೆ ಬತದ ಎದುರುಂತುದು ಬೇಲೆ ಮಲ್ಪೊಡಾಯಿನ ಕಂಡನೆ ಕಾಂತು ಪುಂಜೆ ಕೂಟ ದಕ್ಲೆನು ಪತ್ತೊಂದು ಗೊಬ್ಬೆ ಸಂಸಾರಡು ಪುಳಿಪುಂಟೆರತುಯೇ ಸಚ್ಚನಾಪುರೊಡೆ ಕುಲ್ಲುದು ಕುಮಾರನ್ನು ಮಲ್ಲೆ ಮಲ್ತುದೊಲಿ ಅಹಂಕಾರಡು ಮೆರೆಪಿ ಕಂಡನೆಗ ಬೆರಿಪಾಡ್ದು ದಾರುನು ಒಟ್ಟು ಮಲ್ತೊಂದು ಬದುಕ್ಯರ ಇಂಬು ತಿಕ್ಕುಜಿಂದಾನಗ ಸಿರಿಗಿತ್ತಿನವು ಒಂಜೇ ಸಾದಿ. ಸೆಟ್ಟು ನಾಯಗ ತೆನ್ಕಾಯಿಗೆ ಬಾರಿ ನಾಯಗ ಬಡೆಕಾಯಿಗೆ ದೇಶ ಬುಡ್ದು ದೇಶಾಂತರ ಪೋಪಿನವೇ ಎಡ್ಡೆಂದು ಎನ್ನೀರು. ಕೈದಾರದ ಕಂಡನೆಡ ಸೊಂಟ ಕಟ್ಟದ ನ್ಯಾಯ ಕೇಂಡದು ಅನ್ಯಾಯನೇ ತೆಲಿಪುನಗ ಸಚ್ಚನಾಪುರನು ಸುಡು ಸುಕಾರಿ ಮಲ್ತದು ಪಿದ್ದಾಡ್ನವು ಸಾಧಾರಣದ ಬೇಲತ್ತು. ಪುಟ್ಟಿ ಇಲ್ಲಗು ಪೊಣ್ಣು ಏಪಲ ಅನ್ಯಾಯ ಮಲ್ಪಯಲು ಮಲ್ತಲಂದಾಂಡ ಅಲೆನು ಪೊಣ್ಣುಂದೇ ಪನೊಡು ನಿಜ್ಜಿ ಪನ್ಪೇರು. ಆಂಡ ಸಮಾಜದ ದಬ್ಬಾಳಿಕೆ ಕಾಸಿ ಇತ್ತನಾಯನ ಕಾರ ನಕ್ಕುನ ನರಮಾನ್ಯನ ಎದುರು ಬದುಕುನೆಕ್ ದೇಶಾಂತರ ಪೋಪುನವೇ ಸುಖಂದು ಎನ್ನಿದು ಪಿದಾಡ್ದ ಪೊಂಡಲ ತನ್ನನೇ ತೆಗಲೆ ತನ್ನ ಕಷ್ಟ ಕಾಲೊಡು ಎಲ್ಲೆದ ನಿರೆಲುಗಾದು ಅಂಗಲ್ಪುಡುಪ್ಪುನಗ ಒಂಜಿ ಅಮ್ಮಗು ಪುಟ್ಟುದು ನನೊಂಜಿ ಅಮ್ಮನ ಪರಪು ಯಾನ್ ಲೆಪ್ಪಯೆ ಏನನ್ ಕಲ್ಲು ಮಲ್ಪುಲೆಂದು ಕೇಂಡೊನ್ನಗ ಎಂಚಾವು. ಬಸಲಾರದ ಅರಮನೆಕ್ ಪೊಗ್ಗಂದೆ ತಂಕೊಡು ಜತ್ತು ಬತ್ತಿ ಸಿರಿಗು ತನ್ನ ಬಾಲೆನೆ
ಬುದ್ಧಿ ಕಲ್ಪಾವುನ ಪುರ್ತು. ಬಾಲೆ ಕುಮಾರ, ನಿನ್ನ ಅಮ್ಮೆ ಮಲ್ತಿ ತಪ್ಪುಲು ನಿಕ್ ದಾಲ ಎಚ್ಚಂದ ಆಯ್ಜತ ಮಗ. ಎನ್ನನೆ ತಪ್ಪುಂದು ಪನ್ಪತ ಪಂಡದು ಕರ್ಲು ಕರಾವುನಂಚ ದುಃಖ ಮಲ್ತಿರಂಡಲ ಕುಮಾರೇ. ಬೋಲ ಬಾರಿ ಸತ್ರಿಲು ಬೇಂಡು ವಾಲಗೊಡು ಈರನ ಲೆತೊಂದು ಪೋಪೆರ ತಾಪ್ಪೆರೆ. ತಗೆಮೆಗೆ ಇಜ್ಜಿ ಕುಟುಂಬ ಸಂಸಾರ ಇಜ್ಜಿಂದ ಈರನ ಬೇಜಾರು ಕಳೆಂಡತೆ ಪಂಡದು ಉರಿನಡೆ ಉಪ್ಪು ಬಿರುಕುನ ಬೇಲೆ ಮಲ್ಪುವೆ. ತರೆಡ್ದು ಕಡಪ ಪಾತೆರುನ ಮಗನ ಉಡಲ ಬಾಸೆನು ಒಪ್ಪಿ ಸಿರಿ ಪಿರ ತಿರ್ಗು ತೂವಂದೆ ತನ್ನ ಬದುಕನ್ನು ಮುಂದೆರ್ಸಾಯ್ನವು ಬಾರಿ ಮಲ್ಲ ಚೋದ್ಯದ ಸಂಗತಿ. ಪೊನ್ನೊರ್ತಿ ತಾನು ಪುಟ್ಟುನೆಕ್ ಸಾರ್ಥಕತೆನು ತನ್ನ ಬಾಲ್ಯದ ಮೋನೆಡು ತೂಪಲಿಗೆ ಆಂಡ ಸಿರಿನ ಬದುಕಡು ಒವುಲ ಎನ್ನಿನವು ನಡತುಜಿ ಬಗೆಯಿನವು ತತ್ತುಜಿ. ಬದುಕದ ಉದ್ದಗಲ ಸಮಾಧಾನ ಕೊರ್ದು ತಾಂಗ್ ತರ್ಕೆಲು ತಿಕ್ಕಂದೆನೆ ಗಲಿಗೆ ಗಲಿಗೆಗೆ ಬದಲಾಯಿ ಬದುಕಡು ಎಂಚ ದೇವೆರು ದಿಯೇರ ಅಂಚ ಪಜ್ಜದೀದು ನಡತಿರು. ಲೋಕದ ತರೆತು ಪೋದಿ ಸಾದಿನು ತಾನ್ಲ ನಡಪಂದೆ ತನ್ನ ಒಂಜಿ ಪೊಸ ಸಾದಿಂದು ಉಟರ್ನೆ ಮಲ್ತೊಂಡಿರು. ಒಂಜಿ ಮದ್ಮೆ ಆದೇ ಸಂಸಾರುಡು ಸೋತುನ ಸಿರಿ ಕೊಟ್ಟರಾಡಿದ ಕೊಡ್ಸರಾಲ್ವಗ್ ಅವಲ ರಡ್ಡಿನೆ ಬಿಡದಿಯಾದು ಬದುಕಗ್ ನಿಲೆನಾಡುನವು ಎಲ್ಲೆ ಸಂಗತಿಯಿಂದ ಪನ್ಪರ. ದುಂಬು ಪಿರ ಏರ್ಲ ಇಜ್ಜಂದೆ ತಾನು ಪೆದ್ದು ಸಾಂಕಿ ಬಾಲೆಲ ಕೈ ತತ್ತದು ಓಲಾ ಎಂಚನ ಸಾದಿಡು ಬೂರುಬಿ ಕಾಲೊಡುಲ ತನ್ನ ಮನಸ್ಸದ ಧೈರ್ಯಡು ತನ್ನ ಮಿತ್ತು ತನ್ಕಿಪ್ಪುನ ಆತ್ಮವಿಶ್ವಾಸದ ಫಲೊಟ್ಟು ಸಿರಿನ ಬದುಕು ಮುಂದರಿಪುನವು ಮೆಚ್ಚುಡಾಯಿ ಸಂಗತಿ. ತನ್ನ ಮಿತ್ತು ತನ್ಕೇ ವಿಶ್ವಾಸ ಇಜ್ಜಿಂದಾಂಡ ಬದುಕಗ ಕತ್ತಲೆನೇ ಪೊರ್ದಿಲೇಕ ತನ್ನ ಸಾದಿ ಸತ್ಯದ ಒಂದು ಪನ್ಪಿನಂಬೊಳಿಗೆ ಕಡೆಕಾಂಡಲ ಬೊಲ್ಪು ಕೊರ್ಪುಣೊಂದು ಪನ್ಪಿನವು ಸತ್ಯದ ಸಿರಿನ ಪಾಡ್ದನು ತೆರಿಪಾವುಂಡು. ಸಿರಿನ ಕತೆನು ಅಲೌಕಿಕ ಜಗತ್ತಿಗೆ ಸೇರಾದು ಪಾಡ್ದನದ ಲೋಕಗು ಮೆನ್ಕಾವು ನಂಚಾಪುಂಡು. ಬೊಳ್ಳುಳ್ಳಿ ಕಿನ್ನೆಗೆ ಪನ್ಪಿ ಪಾರ್ದನಡು ಪೊಣ್ಣನ ಮದ್ಮೆ ದುರಂತಡು ಮುಗ್ಗಿನ ಕತೆನೊಂಜಿ ಪನ್ಪುಂಡು. ಬೊಳ್ಳುಳ್ಳಿ ಕಿನ್ನೆಗೆ ಪನ್ಪಿ ಪೊಣ್ಣು ಪರಕೆಡು ಪುಟ್ಟುನಾಲು ಸಾಧಾರಣ ಪೊಣ್ಣತ್ತಂದು ತೆರಿಪಾಯರೆ ಈ ಪರಕೆಡು ಪುಟ್ಟುನಂದು ಪನ್ಪೆರ ತೆರಿಯಂದ ನಂಗು. ಈ ಕಿನ್ನೆಗೆಗು ಹೋವಾರಿ ಪನ್ಪಿ ಆಣನೊಟ್ಟಿಗೆ ಮದ್ಮೆ ಆಯರೆ ಮನಸ್ಸು ಇತ್ತುಂಡು. ಆಂಡ ನಡುಟೊರ ಬರ್ಪಿ ಐತಗೆ ಪನ್ಪಿ ಪೊಣ್ಣು ಕಿನ್ನೆಗೆನ ಆಸೆ ತೆರಿಯೊಂದು ಮದ್ಮೆ ನಡಪರ ಬಲ್ಲಿಂದು ನಂಜಿಡು ಕೋವಾರಿ ನಡೆ ಪೋದು ಕಿನ್ನೆಗೆಗು ಒಂಜೇ ಕಣ್ಣಂದು ಸುಳ್ಳು ಪನ್ಪಲು. ಕೋವಾರಿಗು ಮನಸ್ಸುಡು ಕಿನ್ನೆಗೆನ ಬಗೆಟ್ ಎಡ್ಡೆಪ್ಪು ಇತ್ತುಂಡಲ ಐತಗೆ ಪನ್ನೆನ ನಂಬುದು ಕಿನ್ನೆಗೆನ ತಿರಸ್ಕಾರ ಮಲ್ಪುವೆ. ಕಿನ್ನೆಗೆನ ಅಮ್ಮೆ ನಿನ್ನ ಮಾತು ತೆರಿಯಂದೆ ಮಜಲೋಡಿದರಸು ಕಲ್ಲೆಂಬಿ ಪಿರ್ಗಡೆಗೆ ಮಗಲಿನ ಮದ್ಮೆ ಮಲ್ತು ಕೊರ್ಪೆ. ಆಂಡ ಮನಸ್ಸು ಒಪ್ಪಂದಿ ಮದಿಮೆಡು ಮುಂದೆರಿಯರೆ ಆವಂದಿ ಕಿನ್ನೆಗೆ ತಾನೇ ಕಾಟ ಮಲ್ಪಾದು ಲಾಗಿವಲಂದು ಪಾರ್ದನ ಪನ್ಪುಂಡು. ಪೊಣ್ಣು ಆನಿರ್ದು ಇನಿ ಮುಟ್ಟಲ ಇಂಚಿತ್ತು ಬೇನೆ ಬೇಜಾರು ನೆಂಗದು ಬದುಕುನಿ ಅತ್ತಂಡ ಸೈಪುನಿ ಬೇಲೆ ಮಲ್ತೊಂದೇ ಉಲ್ಲಲು. ಪಾರ್ದನಲಡು ಕರ್ನಗೆನ ಕತೆ ಒಂಜಿ ಪೊಸದೇಕಿದವು. ಕರ್ನಗೆನಲ ದುರಂತದ ಬದುಕು ಮಾಪು ಪರ್ಂದೆರ್ನ ಮೋಕೆದ ಮೆಗ್ದಿ ಕರ್ನಗೆ. ಕೆಲವೆರು ಪನ್ಪಿ ಪಾರ್ದನಡು ತಮ್ಮಲೆ ಮರ್ಮಲಂದಲಾ ಉಂಡು. ಪುಲ್ಯಕಾಂಡೆ ಲಕ್ಯಾಲು ಕರ್ನಾಗೆ ಪಾಡಿ ಪಾಸ್ ಮಡಿತಾಲು ಬಂಗಾರದ ಮೈಪು ಪತ್ಯಾಲು ಚಾವಡಿ ನಡುವಾರ ಬೀಜಾಲು ಚೆಂಬುದ ಕಡ್ಯಾದೆತ್ತೊಂದು ಕಟ್ಟಿನ ಗುವೆ ನಾಡೆ ಪೋಪಾಲೆ ಆಕಾಶಂದ ಪನೆ ಮಾರ ಪತ್ಯಾಲು ಪಾತಾಲಂದ ಪನಿ ನೀರು ದೆತ್ತಾಲು ಕೈ ಮೋನೆ ನೆಡಿಯಾಲು ಕರ್ನಾಗೆ ನೀರು ಕೊನೋದು ಬತ್ತಾಲೆ ಕಬುಲ್ತಿ ಪೆತ್ತದ ಕೈತಡೆ ಒಲ್ಲಿನ ಸಿರಿಗಿಂಡೆ ಪತ್ತೊಂದು ನೆನಪೋಪಾಲೆ. ಇಂಚ ತುಳುನಾಡ್ದ ಪೊನ್ನೊರ್ತಿ ಕಾಂಡೆ ಎಂಚ ತನ್ನ ದಿನತ ಬೇಲೆಣ್ಣು ಸುರು ಮಲ್ತೊಂದಿತ್ತಲೊಂದು ತೆರಿಯೋಲಿ. ಕರ್ನಗೆಗ್ ಅಟಿಲು ಅರಗನೆ ಮಲ್ತದು ಪಲಯೆ ಪರ್ಂದೆರೆಗ್ ಬಲಸುನ ಬೇಲೆ ಇತ್ತುಂಡು. ಕಾಯಿ ಕಜಿಪು ಕೊಯ್ನಗ ಕೊಡಿ ಕಟ್ಟದಿ ದೈಕುಲೆ ಕಾಯಿಲೆನು ಕೊಯ್ಪಲು ಬೂತೋ ಎಚ್ಚರಿಕೆ ಕೊರ್ಪುಂಡು. ಕರ್ನಲೆಗವು ಅರ್ಥ ಐಜಿ ಮಧ್ಯಾಹ್ನ ಪರ್ಂದೆರು ವನಸುಗು ಕುಲುನಗ ನುಪ್ಪುಡು ಕಲ್ಲು ಕುಜಲು
ಮಣ್ಣು ಬೆಜಂಟ್ ಕೈಕ್ ತಿಕ್ಕೊಂಡು ಓಲಾ ಮನಸ್ಸು ದೀದ್ ಅಡಿಗೆ ಮಲ್ತು ಪಾಡ್ಯಲೆಂದು ಕೋಪೊಡು ಕೊದ್ದಿನ ಪರ್ಂದಿರು ಆಲೆ ಜುಟ್ಟು ಪತ್ತೇರು ಕೈ ಬಚ್ಚಲಾತ್ ಗುದ್ದೇರು ಕಾರು ಬಚ್ಚಲಾತ್ ತೊರ್ತೇರು ಕೆಕ್ಕಿಲ ಕಿಲ ಬಂದಿರಟ್ಟದು ಪೋಂಡು ಕೈತಾ ಕಾಜಿ ಪುಡಿಯಾದ ಪೋಂಡು ಮೂಂಕುದ ಟಿಕ್ಕಿ ಪೊಲಿದು ಪೋಂಡು ಇಂಚ ಪನ್ಪುಂಡು ಪಾರ್ದನ ಪಲಯ ಹಾಕಿನ ಪೆಟ್ಟು ತಡೆವರ ಅವಂದೆ ಬಲಿತ್ ತಪ್ಪಾಯಿನ ಕರ್ನಗೆ ಗೋಲಿದ ಮರಕ್ ಬಡ್ತ್ಯಲಿಗೆ ಪಲೆಲ ಮರ ಬಡ್ತುವೆ ಕರ್ನಗೆ ಗೆಲ್ಲದ ಕೊಡಿಕು ಪೋಪಲು ಪಲೆಲ ಪೋಪೆ ಬೊಕ್ಕಲ ಬೆರಿ ಪತ್ತನಗ ಕರ್ನಗೆ ಇರೆತ ಕೊಡಿಕು ಪೋಪಲು ಪಲೆಯಲ ಇರೆ ಕೊಡಿ ಮುಟ್ಟುನಗ ಕರ್ನಗೆ ದಾನೆ ಮಲ್ಪರಲ ಒಂಜಿ ಸಾದಿ ತೋಜಂದೆ ಮರತಡಿಟಿತ್ತಿನ ಕೆದುಕುಲಾಗಿದ್ದು ಸೈಪಲು ಕರ್ನಗೆನ ಪುನದೆತ್ತದು ಪಾಟಗೂರುದು ಪೊತ್ತಾದು ದುಃಖದ ಗಂಜಿ ಉನ್ನಗ ಜುಮಾದಿ ಗೆಂದಗಿಡಿತ ರೂಪುಡು ಬತ್ತದು ಕಾಟೊಡ್ದು ಕರ್ನಿಗನ ಕಾನ ಕರಿಯಟ್ಟ ಕನತದು ಪಲಯನ ಗಂಜಿಗೆ ಪಾಡುಂಡು ನೆನ್ನು ಬುಡ್ಪಾದ ತೂನಗ ಆಯಗು ಭೂತದ ಉಪದ್ರ ಇತ್ತುಂಡು ಎಂದು ತೆರೆಯುಂಡು ಆಂಡ ಕರ್ನಗೆ ಪನ್ಪಿ ಬಿರ್ಸೆದಿ ಪೊಣ್ಣನ ಅಂತ್ಯ ಆದಿಪ್ಪುನವು ಆನಿದ ಕಾಲದ ಆಂಜವೆನ ಕಾರುಬಾರಗು ಒಂಜಿ ಸಾಕ್ಷಿಂದು ಪನುಲಿ ಈ ಪೊಣ್ಣನ ಬದುಕು ಅವೇತ್ ಕಷ್ಟದ ಒಂದು ಈ ಪಾರ್ದನಡು ನಂಕ್ ತೆರೆದು ಬರ್ಪುಂಡು ಮಾನಿಗ ಪನ್ಪಿ ಪರತಿ ಮಂಗಣೆ ಪನ್ಪುನ ರಡ್ಡು ಪೊಣ್ಣುಲೆ ಪಾರ್ದನಳು ಒಂಜೇ ಲೆಕ್ಕ ತೋಜಿಂಡಲ ಪನ್ಪುನ ಕ್ರಮಟು ವ್ಯತ್ಯಾಸಲುವುಲ್ಲ ಮಾನಿಗನ ಪಾರ್ದನ ಕಿನ್ಯಂದಾಂಡ ಪರತಿ ಮಂಗಣೆ ಎಚ್ಚ ವಿವರಣದೊಟ್ಟಿಗೆ ಉದ್ದುಡು ಪಾರ್ದನ ಉಂಡು ಕೂಜವೇ ಬೊಕ್ಕ ಮಾನಿಗ ಕಂಡನಿ ಬಿಡಿದಿ ಕೋಲ ಕಟ್ಟುನ ಬೇಲೆ ಕೂಜವಗ್ ಕೋಲ ಕಟ್ಟಿರೆಂದು ಸುಳ್ಳು ಪಂಡದು ಕೂಜವನು ಲೆತದು ಗುಂಡು ಪಾರ್ದು ಕೆರ್ದು ಮಾನಿಗನು ಪಡೆಯರೆ ಬಯಕನ ಬಲ್ಲಾಳನ ಮೋಸದ ಗೊಬ್ಬುಗು ಬಲಿಯಾಯಿನಾಲು ಮಾನಿಗ ಪನವುದ ಸೊರ್ಕು ಏರು ನಾಯನ ಕೈಟ್ ಬಡಪತ್ತಿಡಿತ್ತುಂಡಲ ಬದುಕೆರೆ ಬುಡಂದಿ ಸಮಾಜದ ಬಗೆಟ್ ಈ ಪಾರ್ದನನು ತೂಗುಲಿ ತನ್ನ ಕಂಡನಿನ ಕಾಟೊಗು ಬಲ್ಲಾಳನ ಅರಮನೆತ ಮಾತ ಎಡ್ಡೆ ಎಡ್ಡೆ ವಸ್ತುಲೆನು ದಕ್ಕಾವುನ ಮಾಣಿಗ ಆಯೆ ಸರ್ವಸ್ವಲ ಕಲೆವನಿ ಬೊಕ್ಕ ಆಯಲ ಸೈಪುನಂಚ ಮನ್ಪುನಂಚಿತನ ಒಂಜಿ ವಿಶೇಷ ಈ ಪಾರ್ದನುಡುಂಡು ಆ ಮರ್ಲನ ಕೈಕ್ ತಿಕ್ಕದು ಬೂರಂದೆ ಕೂಜವನ ಕಾಟೊಗೆ ಲಾಗಿದು ಆಲ್ಲಾ ಸೈಪಲು ಪನ್ನಗ ಆಲೆನ ಧೈರ್ಯ ಪಾಪಿನ ಅಂತ್ಯ ಮಲ್ಪುನ ಉಪಾಯ ಮಾನವತಿಯಾದ ಬದುಕರಾಪುಜಿಂದಾನಗ ಆತ್ಮಹತ್ಯೆ ಮಲ್ತೊನ್ನ ಘಟನೆಲು ನಡತನವು ಪಾರ್ದನುಡು ಮೂಡುದು ಬತದುಂಡು ಆಣನ ಅಹಂಕಾರ ವಾ ಕಾಲೊಡ್ಲ ಪೊಣ್ಣನ ಬದುಕನು ಮುರುಂಟಾದನನೆ ಎಚ್ಚಾಂದು ಪನುಲಿ ಪರತಿ ಮಂಗಣೆ ಪಾರ್ದನುಡು ಬರ್ಪಿನಾಯೇ ಬೊಟ್ಟುಡಿ ಬಲ್ಲಾಳು ಪರವೆಲ ಪರತಿಲ ಭೂತ ಕಟ್ಟುನ ಬೇಲೆದ ಕುಟುಂಬ ಪರತಿ ಮಂಗಣೆನ ಮಿತ್ತದ ಆಸೆಗು ಭೂತ ಕಟ್ಟೆರಲೆತ್ತದು ಬೊಟ್ಟುಡಿ ಬಲ್ಲಾಳು ಕೆರ್ಪಿ ಕತೆ ಭೂತೊಗೆ ಎಣ್ಣೆ ಕೊರ್ದು ಮೀದು ಬತದ ಅರ್ಧಾಲ ಪಾಡ್ದು ಭೂತ ಲಕದು ಉಂತುದು ಮಾತಿರು ಪೂವರಿ ಪಾಡಿರ ತಯಾರಾನಗ ಮಾಳಿಗೆದ ಗಿಳಿಸುವೆಡು ಜೋಡು ನಳಿಗೆದ ಬೆಡಿದಿದ್ದು ಗುಂಡು ಪಾರಾವೆ ಬೊಟ್ಟುಡಿ ಬಲ್ಲಾಳೆ ಬಲ್ಲಾಳನ ಕುತಂತ್ರುಗು ಬದುಕ ಕಳೆವನ್ನ ಪರತಿ ಮಂಗಣೆ ಬಲ್ಲಾಳನ ಸಂಪತ್ತನು ಮಾತ ಪರವನ ಕಾಟೊಗು ಪಾಡ್ಪಾದ ತಾನ್ಲಾಯಿಕ್ ಬುರ್ದು ಜೀವ ಬುಡ್ಪಲು ಇಂಚಿತ್ತಿ ಕತೆ ಕುಲೆನು ಪಾರ್ದನಲಡು ಎತಲ ತೂಲಿ ಬುಡಿದಿನ ಎದುರುಡೆಯ ಕಂಡನೆನು ಮೋಸುಡು ಕೆರ್ಪಿ ಕತೆ ಇನೆ ಕೋಡೆದ ವತ್ತು ಪೊಣ್ಣನ ಮನಸ್ಸದ ಬಗ್ಗೆ ಯೋಚನೆ ಮಲ್ಪನ ಮನಸುಲೇ ಇಜ್ಜಿಂದು ಪಂಡಲ ತಪ್ಪತ್ತು ತನ್ನ ಪೊರ್ಲುದ ಬದುಕು ಪೊಲಿದು ಬೂರ್ನಗ ಆಲೆಗುಪ್ಪುನವು ಒಂಜೇ ಸಾದಿ ಅವು ಆತ್ಮಹತ್ಯೆ ಪೊಣ್ಣನ ಬದುಕುಗು ಕನ್ನಡಿ ಪತ್ತುನ ನನೊಂಜಿ ಪಾರ್ದನ ಪಂಡ ಪುತ್ತಕ್ಕನವು 7 ಜನ ಆಣುಲೆಗು ಒರ್ತಿಯೇ ಮೆಗ್ದಿ ಪುತ್ತಕ್ಕನ ತರೆ ಕುಜಲಗು ಮುತ್ತು ಸುರಿದು ಪೊರ್ಲು ತೂವೊಡುನ್ಪಿ ಅಂಗಲ್ಪುಡು 7 ಜನ ಪಲಯರ್ಲುಲ ಕಡಲಾಯರೆಗು ಪೋಪೆರು ಈ ಪೊರ್ತುಡು 7 ಜನ ಮೈತಿದಿಯರ್ಲು ಕೊರ್ಪಿ ಕಷ್ಟದ ಬಗೆ ತುಂಡ ಬಗೆನಾಯಗಲ ಅಂಚಾಯರ ಬಲ್ಲಿಂದ ತೋಜು ಮೈತಿದಿಯರ್ಲು ಉಜ್ಜೆರಿ ಇಜ್ಜಂದೆ ಅರಿಮಲ್ಪರ ಪನ್ಪೇರು ತಡ್ಪೆ ಇಜ್ಜಂದೆ ಅರಿಟಿತ್ತಿನ ಉಮಿನು ಕಳೆವೊಡುಂದು ಪನ್ಪೇರು ಬಲ್ಲದಂತೆ ನೀರು ಕನಯರ ಪನ್ಪೇರು ಒಟ್ಟೊಟ್ಟೆ ಮಲ್ತಿ ಕಡ್ಡೆನ ಕೊರ್ದು ನೆಟ್ಟು ನೀರು ಕನಲ ಅಂದು ಪನ್ಪೇರು ಪುತ್ತಕ್ಕನ ಕಣ ನೀರುಡು ಕೈದೆಕ್ಕು ನಂಚ ಮಲ್ಪಾವುನ ಮುಗು ತೆಪ್ಪು ಇಜ್ಜಾಂದೆ ಸೂಕನಯರ ಪನ್ಪೇರು ಅಪ್ಪೆದಿಲ್ಲದ
ಕಪ್ಪು ಪುಚ್ಚದ ಬೀಳಡು ಸೂ ಕನಪಲು ಕತ್ತಿ ಇಜ್ಜಾಂದೆ ತಪ್ಪು ಕನಯರ ಪನ್ಪೇರು ಆಲು ತಪ್ಪುನು ಕೈಟೇ ಮುತುದು ಸಂಕಪಾಲನೆ ಕಟದು ತಪ್ಪುದ ಕಟ್ಟ ತುಂಬೊಂದು ಬರ್ಪಲು ಕಟ್ಟದು ಕನಪುನೇನು ಆಲು ತಪ್ಪುಂಡ ಕಟ್ಟನ ಕನಪುನೇನು ತೂದು ಮೈತಿದೆರ್ಲು ಚೋದಿಗಾಪೆರು ಮೈತಿದೆರ್ಲಿನ ಚಮತ್ಕಾರದ ಬೇಲೆಲೆಗು ಚಾತುರ್ಪುಡೆ ಬೆಂದದು ತೋಜಾಯಿ ಹುತ್ತಕ್ಕೆಗು ಮಲ್ಲಿಗೆ ಕೊಯ್ಯರೆಲ್ಲೆತ್ತೊಂದು ಪೋದು ಮರಟ್ಟೇ ಬುಡ್ದು ಬರ್ಪೇರು ರಾತ್ರೆಡು ಬತ್ತಿಂಚಿ ಜೋಡಿ ಪಿಲಿಕುಲು ಹುತ್ತಕ್ಕನು ಒಯ್ತು ಪಾಡ್ದು ತಿಂದದು ಕಿನ್ನಿ ಬಿರಲನು ಬುಡ್ದು ಪೋಪ ಈ ಕಿನ್ನಿ ಬಿರಲು ಒಂಜಿ ನಟ್ಟುನ ಪುಂಜೆಗ ತಿಕ್ಕೊಂಡು ಆ ಪುಂಜವು ಆ ಬಿರಲಿನ ಪತೊಂದು ಇಲ್ಲಿ ನಟ್ಟೊಂದು ಪೊನಗ ಪಲಯರ್ಲೆಗು ಈ ಮೆಗ್ದಿನ ಕತೆ ತೆರೆದು ಬರ್ಪುಂಡು ಅಕುಲು ಈ ಮೆಗ್ದಿಗಾಯಿನ ಚಿತ್ನ ಅನ್ಯಾಯಗೂ ತನ್ಕುಲೆನ ಬುಡಜರ್ಲೆಗು ಶಿಕ್ಷೆ ಕೊರ್ದು ಅಲೆನು ರಕ್ಷಣೆ ಮನ್ಪುವೇರು ಇಂಚ ಪೊಣ್ಣನು ಪೊಣ್ಣುಲೆ ನಾನಾ ರೀತಿದ ಕಷ್ಟಲೆಗು ನೂಕುಂಡಲ ಬುದ್ಧೆಂತಿಕೆಡು ಗೆಂದೊಂದು ಪೋಪಲು ತನನು ಪಿಲಿಯೇ ತಿಂದಿಂಡಲ ಕಿನ್ಕರೆ ಬೆರಲೆಡು ಕುಡ ಜೂವ ಪಡೆಪಲು ಬಾಲೆ ತಂಗಡಿ ಪನ್ಪಿ ಪಾರ್ದನಲ ಉಂದ್ವೇ ಕತೆನು ಪನ್ಪುಂಡು ಜನಪದಡು ಪೊಣ್ಣೆ ಮುಖ್ಯ ಚಿತ್ರಣ ಆಯಿಂಚಿ ಪಾರ್ದನೊಲೆ ಎಚ್ಚಂದು ಪನುಲಿ ಜನಕುಲೆನ ಮಿತ್ತು ಪ್ರಭಾವಪೂರ್ಣ ಪುಂಜವೆ ಬದುಕು ಪಾರ್ದನದ ರೂಪೊಡು ಬಾಯಿಡ್ದು ಬಾಯಿಗು ಮಹಾ ಕಾವ್ಯಲ ಲೇಖ ಹರಿದು ಬತ್ತುಂಡು ನಾಗಸಿರಿ ಕನ್ಯಗೆ ಕರ್ನಗೆ ಅಸುರೇತಿ ಬಂಗಾರು ಕೊಲ್ಲೂರ ಮೂಕಾಂಬಿ ಜೇವು ಸುಬ್ಬಿಯಮ್ಮ ಬೊಳ್ಯೊಲ್ಲ ಕಿನ್ಯಾಗೆ ಬಾಲೆ ತಂಗಡಿ ಬಾಲೆ ಕಿನ್ಯಾಮು ಸಿರಿ ಅಕ್ಕೆರಸು ಪೂಂಜೆದಿ ಓನಮ್ಮ ಜೇವು ಮಾನಿಗ ಪರತಿ ಮಂಗಣೆ ಇಂಚ ಸಾಲು ಸಾಲು ಪಾರ್ದನಲೆಡು ಪೊಣ್ಣನ ದುರಂತ ಅಂತ್ಯೊನೆ ನಮತೂಪ ಬಲಜೇವು ಮಾನಿಗನ ಪಾರ್ದನ ಬಾರಿ ಪುದರು ಪಡೆಯಿನ ಒಂಜಿ ಕವಿತೆ ಒಂದು ಪೊಣ್ಣನ ಆತ್ಮವಿಶ್ವಾಸ ಸತ್ಯನಿಷ್ಠದ ಬಗೆಟ್ ನಂಕ್ ತೋಜ್ಪಾವುಂಡು ಅಪ್ಪೆ ಕುಟುಂಬ ಪ್ರಧಾನವಾದುಪ್ಪುನ ತುಳುನಾಡು ಪೊಣ್ಣಗ್ ತೆರ ಕೊರ್ದು ಮದ್ಮೆ ಆಪುನ ಕ್ರಮ ಇತ್ತುಂಡು ಸೋದರಿಕೆಡು ಈ ತೆರ ಕೊರಂದೇನೆ ಹಕ್ಕಡು ಮದ್ಮೆ ಆವಲಿತ್ತುಂಡು ಬಲ್ಲಾಳೆ ಈ ಹಕ್ಕು ಸ್ಥಾಪನೆ ಮಲ್ತದು ತೆರ ಕೊರಂದೆ ಮಾನಿಗನ ಮದ್ಮೆ ಆಪೆ ತನ್ಕ್ ತೆರ ಕೊರಂದೆ ಮದ್ಮೆ ಆಯಿನವು ಮರ್ಯಾದೆ ಗುಂಜಿ ಕುಂದುಂದು ಮಾನಿಗ ಎನ್ನಿವಲು ಕಂಡನು ಇಲ್ಲಾರ್ದು ಈ ಮರ್ಯಾದೆ ತಿಕ್ಕೊಡುಂದು ಅತ್ತಂದೆ ಹಕ್ಕಡು ಮದ್ಮೆ ಆಪಿ ಈ ಕ್ರಮ ಐತ ವಿರುದ್ಧ ಮಾನಿಗನ ಪುನೆಪಾಟ ಈ ಪಾರ್ದನುಡು ನಮ ತೂವಲಿ ಆಲೆಗವು ಪೊಣ್ಣಗ ಮಲ್ಪುನ ಅವಮಾನ ಈ ಕಾರಣಗಾದ ಮಾನಿಗ ಮದ್ಮೆ ಆದು ಕಂಡನಿಲ್ಲಡೆ ಪೋದು ಪಿರಬತ್ತಿನಲ್ ಕುಡ್ಡ ತಿರ್ಗದು ಪೋಯರಕೇನು ಜಲು ಫಲಯೇ ಬಲದೊಡ ಪನ್ಪುನಾಯೇ ಉಪಾಯುಡು ಸಮಾಧಾನುಡು ಕಂಡನಿಲ್ಲಡೆ ಕಡಪುಡುವೆ ಬಲ್ಲಾಲ ನಡೆ ಬತ್ತಿ ಮಾನಿಗನು ಬಲ್ಲಾಳೆ ಒಂಜಿ ದಿನ ಚೆನ್ನೆಗೊಬ್ಬರ ಲೆಪ್ಪುವೆ ಚೆನ್ನೆಗೊಬ್ಬುಡು ಬಿರ್ಸೆದಿ ಮಾನಿಗ ದೈರೊಡೆ ಪೊರಿಲತ್ತದು ಗೊಬ್ಬುಗಾಂದು ಪಂತ ಪಾಡುವಲು ತಂಕೊಗು ತಯಾರಾಪಲು ಪಂತೊಡು ಚೆನ್ನೆಗೊಬ್ಬರೆ ಬಲ್ಲಾಳಗಲ್ಲ ಮನಸಾಪುಂಡು ಒತ್ತೊಂಡೆ ಒಂಜೊಂಜಿ ಗೊಬ್ಬುಡ್ಲ ಬಲ್ಲಾಳೆ ಸೋತೊಂದು ಬತ್ತದು ಕಡೇತ ಸುತ್ತುಗಾನಗ ಸೋಪುನ ನಿಘಂಟುಂದಾಂಡು ಅಪಗ ಮಾನಿಗಡ ಬಾಜೆಲಾಪುಂಡು ಪೇರು ಕೊನುದು ಬಲ ಅಂದು ಹಠ ಕಟ್ಟುವೆ ಮಾನಿಗ ಪೇರು ಕನಯರೆ ಉಲೈಪೋನಗ ಬಲ್ಲಾಳೆ ಚೆನ್ನೆದ ಮನೆನೇ ತಿರ್ಗಾದ ದೀಪೆ ನೆನ್ನ ತೂದು ಕೋಪ ನೆತ್ತಿಗೇರಿ ಮಾನಿಗ ಎಡತ ಕಾರಡು ಮನೆನು ತೋರ್ತದು ಗೊಬ್ಬು ಪೊಲ್ತದು ಪ್ರತಿಭಟನೆ ಮಲ್ಪುವಲು ತಾನು ಮಲ್ತಿ ಮೋಸ ಗೊತ್ತಾಂಡು ಗೊಬ್ಬು ಪೊಲಿತಲಂದು ಕೋಪುಡು ಬಲ್ಲಾಳೆ ಚೆನ್ನೆದ ಮನೆಕ್ ತೋರ್ತಿನಾಲು ಎನ್ನ ಅರಮನೆನ ದಿವನ ಪಂಡದು ಮಾನಿಗನ ಮಿತ್ತು ಕೈಮಲ್ತೆ ಬಲ್ಲಾಳನ ಪೆಟ್ಟಿಗು ತೊರಿಪಾಟಿಕೆಗು ನುಪ್ಪು ನೀರು ಬುಡ್ದು ಬುಲಿತೊಂದು ಜೆತ್ತಿ ಮಾನಿಗನು ಬುಕ್ಕ ಸರಿ ಮಲ್ಪರೆ ಬಲ್ಲಾಳಗಾಯಿಜಿ ಅಪ್ಪೆ ಇಲ್ಲಡೆ ಪೋಯರೆ ಹಠ ಕಟ್ಯಲು ತುತ್ತಿ ಕುಂಟುಡು ಬಲ್ಲಾಳೆ ತರ್ಪಾಯಿ ದಂಡಿಗೆಡು ಅಪ್ಪೆಲ್ಲ ಸೇರಿಯಲು ಒಂದು 4 ದಿನದ ಕೋಪಂದು ಎನ್ನಿನ ಬಲ್ಲಾಳೆ ಹುಡ ಮಾನಿಗನು ದಂಡಿಗೆ ಕಡಪುಡ್ದು ಬರಿಯರ ಪಂಡೆ ಮಾನಿಗ ಆಯನ ರಾಜಿದ್ದ ಬದುಕಗ ಧಿಕ್ಕಾರ ಪಾಡುವಲು ಕಿದೆ ಬಾಕಿಲು ಅಡಿಪುನ ಕುಂಟಿ ಮೈಪು ತನ್ನ ಸೀರೆ ರವಕ್ಕೆ ತುತ್ತಾದು ತನ್ನ ಕರಿಮಣಿ ಮೂಂಕುತಿ ಕಾರಂಗಿಲನ್ನು ಪಾಡ್ದು ದಂಡಿಗೆಡ್ದೀದು
ದಂಡಿಗೆದ ಬಾಕಿಲು ಬಲ್ಲಾಳೆನೇ ದೆಪ್ಪೊಡೊಂದು ತಾಕೀತು ಮಲ್ತದು ಕಡಪುಡುವಲು ಪಿರಬತ್ತಿ ದಂಡಿಗೆದ ಬಾಕಿಲು ದೆತ್ತಿಂಚಿ ಬಲ್ಲಾಳಗು ಆಯನ ಮರಣ ಸೂಚಕ ವಸ್ತುಲೇನ ತೂದು ಏಳೇಳು ಕಂಡುಗ ಕೋಪ ಉರ್ಕರಂಡು ಆಣ ಪೊಣ್ಣನ ಮಿತ್ತು ತನ್ನ ಅಧಿಕಾರದ ಮುದ್ರೆಯಾದು ಒತ್ತುನ ಈ ಸುವಸ್ತುಲೇನು ಪಿರ ಕಡಪುಡುಡಾಂಡ ಇತ್ತೆ ನಿನ್ನ ಬುಡದಿಯಾದ ಯಾನಿಜ್ಜಿ ಪನ್ಪಿ ಸೂಕ್ಷ್ಮನು ತೆರಿಯೊಂದು ಆಲೆನ ಮಿತ್ತು ತಾನ್ ಸವಾರಿ ಮಲ್ಪರಾ ಪುಜಿಂದಿ ಎನ್ನಿದು ಜುಮಾದಿಗು ಪರಕೆ ಪಂಡದು ದೀಪ ಪೊತ್ತವೆ ಮರ್ಲು ಪತ್ತದು ಮಾನಿಗ ಎನ್ನ ಜಾಲುಗು ಬತ್ತಲುಂಡ ಅಣಿ ಏರಾದು ಬಲಿನೇಮ ಕೊರ್ಪೆಂದು ಪಣ್ಪೆ ಜುಮ್ಮಾದಿನ ಶಕ್ತಿ ಪ್ರಯೋಗಡು ಮಾನಿಗನು ಮರ್ಲು ಪತ್ತುಂಡು ಕನ ಕಟ್ಟುಂಡು ಅರಮನೆದ ಬಾಕಿಲಿಗು ಬತ್ತಿ ಮಾನಿಗನು ತಡೆದು ಬಲ್ಲಾಳೆ ಸತ್ಯೊಡೈ ಪೋತಂದಾಂಡ ಸತ್ಯೊಡು ಉಲೈ ಬಲ ಪನ್ಪೆ ಬಲ್ಲಾಳನ ಬುಡೆದಿಯಾದ ಪೋತಿ ಮಾನಿಗ ಇತ್ತೆ ಕಂಡನೆನ ಕಳೆವೊಂದು ಬತ್ತಿನಾಲು ಅರೆಮರ್ಲೆದಿಯಾಂಡಲ ಮಾನಿಗ ಅರಮನೆ ತುಲೈ ಪೋಯರಕ್ಕೇನು ಜಲ ಸತ್ಯೊಡು ಉಲೈ ಪುಗ್ಗೆರ ಒಂದೇ ತಡ್ಡೆ ದಾಂಟದು ಬುರ್ದು ಸೈಪಲೆಂದು ಪಾರ್ದನ ಪನ್ಪುಂಡು ಮುಲ್ಪ ಆಣನ ಅಧಿಕಾರ ಬದುಕು ಅತ್ತಂಡ ಸಾವು ಪನ್ಪಿ ರಡ್ಡೆಟ್ಟು ಒಂಜೆನದೆ ತೊಂದರೆ ಪನ್ನಗ ಜುವ ಇತ್ತಂಡ ತೈ ಅಧಿಕಾರ ಜುವನೆ ಇಜ್ಜಿಂಡ ಏರಡ ನಿನ್ನ ಅಹಂಕಾರ ತೋಜಾಬ ಪನ್ಪಿ ನಿಲೆಟ್ ಮಾನಿಗನ ಸಾವುನು ನಮ ತೆರೆಯೋನುಲಿ ಆಣನ ಅಧಿಕಾರದ ನಿಯಂತ್ರಣದ ಎದುರುದ ಪೊರಂಬಾಟ ಮಾನಿಗನ ಪಾರ್ದನದ ಉದ್ದೋಗು ತೂವಲಿ ಮಾನಿಗನ ಧೈರ್ಯ ಆತ್ಮಗೌರವ ಸ್ವಾಭಿಮಾನ ಪಾತಿವೃತ್ಯದ ಪರಿಕಲ್ಪನೆಲೆಡು ಕೊಡಿ ಮಲ್ಪುನಂಚಿತ್ತಿನ ಒಂಜಿ ಮನಸ್ಸು ಮಲ್ಪುನವು ಆ ಕಾಲದ ಮಲ್ಲ ನಡವಳಿಕೆ ಬಲ್ಲಾಳನ ಮೋಸ ಹಠಕ್ಕು ಆಯನೆಲ್ಲ ಅಂತ್ಯನೇ ಮಲ್ಪುನವು ಮಾನಿಗನ ಸೋಲುಲ್ನ ಗೆಂದಾದು ಕೊರ್ಪುಂಡು ನಾಗಸಿರಿನ ಪಾರ್ದನಡು ನಾಗಡ ರಾಜನ ಬುಡದಿ ನಾಗಸಿರಿ ಆಯಗ ಏಪಲ ಬುಡದಿನ ಮಿತ್ತು ಸಂಶಯ ಅಪನಂಬಿಕೆ ಕಂಡನೆನ ಅಪನಂಬಿಕೆಗು ಸಿರಿ ಕೃಷ್ಣೆ ಇಂಬುನು ಕೊರ್ಪೆ ನಾಗಡ ರಾಜಗು ಬುಕ್ಕಲಾದ ಸಂಶಯ ಬುಳೆದು ನಾಗಸಿರಿನ ನಾನಾ ರೀತಿದ ಪಾತಿವೃತ್ಯದ ಪರೀಕ್ಷೆಲೆಗು ತಿಕ್ಕವೆ ಪೊಣ್ಣನ ಶರೀರ ಬೊಕ್ಕ ಶೀಲದ ಬಗೆಟ್ಟು ಬುಲೆದು ಬತ್ತಿ ಸಾಮಾಜಿಕ ಪರಿಕಲ್ಪನೆ ಅವೇತೋ ಪ್ರಶ್ನೆಲೆನದೆರ್ತುಂಡಲ ಆಂಜವೆನ ಹಿಂಸೆಲೆಗು ಲೆಕ್ಕನೇ ಜೀಂದು ಪನುಲಿ ಖಂಡನೆನ ಪರೀಕ್ಷೆಲೆಗು ನಾಗಸಿರಿ ತನ್ನ ಅಂತ್ಯನು ತಾನೇ ಬರೆವುಳ್ಳರು ನಾಗಸಿರಿ ಆಯನ ಪರೀಕ್ಷೆಲೆಗು ಪೋಡಿದು ಸೈತನ ಅತ್ತಂದು ನಮ ತೆರೆಯೋನುಡು ಆಣನ ದಬ್ಬಾಳಿಕೆದ ಎದುರು ಸೈಪುನವೇ ಆಲೆನ ಪ್ರತಿಭಟನೆದ ಶಕ್ತಿ ನಾಗಸಿರಿ ತೀರಿ ಸುದ್ದಿ ಮೋಕೆದ ಪಲಯಗ ಗೊತ್ತಾದು ಪಾರು ಬತ್ತೆ ಕಾಟೊಡು ನಾಗಸಿರಿನ ಪುನತೂದು ಇಡೆಗು ಬಲ ತಂಗಡಿಂದು ಕಣನೀರು ಪಾಡ್ನಗ ಸತ್ಯದ ಪೊಣ್ಣು ನಾಗಸಿರಿ ಪಿಂಗಾರದ ಪುರ್ಪ ಅದು ಪಲಯನ ಕೈಕು ಬತ್ತಲು ಅವಿನು ತೂದು ನಾಗಡ ರಾಜೆ ಎನ್ನ ತಪ್ಪಾಂಡು ಮಾಪು ಮಲ್ಪು ಬಲ ಅಂದು ರಂದುವೆ ಕಂಡನನ ಮೋನೆ ತೂವಂದೆ ಈ ಕೊರಿ ಕಷ್ಟನೇ ಯಾವು ಬುಡದಿ ಬಿಟ್ಟಾಂಡ ಕಾಟೊಡು ಉಲ್ಲಲೆಂದು ಪನ್ಪಲು ಮೈಕ್ ಆಫ್ ಮನ್ಪುಲೆ ಆಣು ಪೊಣ್ಣನ ಸಂಬಂಧದ ನೆಲೆನು ಮೋಸ ಸುಳ್ಳುಲೆನು ಪೊಣ್ಣನ ಮಿತ್ತು ಆವೊಂದಿತ್ತು ಹಿಂಸೆಲೆನು ಈ ನಾಗಸಿರಿ ಪನ್ಪಿ ಪೊಣ್ಣನ ಪಾರ್ದನಡು ಕನ್ನಡಿಯಾದ ತೂವಲಿ ನಮಕ್ ಮಾತ ತೆರೆದಿ ಕತೆ ಕಲ್ಲೊರಟಿನವು ಪಲಯನ ಮಿತ್ತದ ಮೋಕೆ ಆ ಸಂಬಂಧ ವಿಶೇಷವಾಯಿನವು ಶಿಲ್ಪಿ ಕಲ್ಕುಡೆ ಭೈರವರಸನ ಬೇಲೆಂದು ಕಾರ್ಲಡು ಗುಮ್ಮಡನ್ನು ಕೆತ್ತದು ಕೈಕಾರು ಕಳೆವಂಡೆ ನಾಡೊಂದು ಬತ್ತಿ ಕಲ್ಲೊರಟಿ ಸಾಮಾನ್ಯದ ಪೊಣ್ಣತ್ತು ಕೈಕಾರು ಕರ್ತನ ಅರಸನು ಅಂಚನೆ ಬುಡಿಯರ ಬಲ್ಲಿಂದು ಪ್ರತಿಜ್ಞೆ ಮಲ್ತದು ಕಾರ್ಲ ರಾಜ್ಯನು ಸುಡು ಸುಕಾರಿ ಮಲ್ತದು ಅರಸಗ ತಕ್ಕ ಶಿಕ್ಷೆನ ಕೊರ್ಪುನಂಚಿತ್ತಿನ ಕಾರ್ಯನು ಪಲಯನೊಟ್ಟಿಗೆ ಮಲ್ತಿನಾಲು ನನ್ನೊಂಜಿ ಪಾರ್ದನ ಮಾಯಂದಾಲು ಅತ್ತಂಡ ಬಾಲೆಮಾನಿನವು ಪೊಣ್ಣ ಸಂಸಾರಡು ಎಡ್ಡೆಡು ಪಾತೊನ್ನ ಕೆಲಸ ಆಣ್ ಆಂಜವಿನ ಬೊಕ್ಕ ದೈವಲೆನಂದು ನಂಬೊಲಿಗೆ ಇಂಚೆ ಇತ್ತಿ ಪೊರ್ತುಡು ತತದು ನಡತಂಡ ಕುಟುಂಬ ಸಂಸಾರಗು ಆಣು ಆಂಜವೆಗು ದೈವಲು ತೆರಿಪಾದು ಕೊರ್ಪುನಲ ಪೊಣ್ಣನ ಮೂಲಕನಂದೇ ಪನ್ಪುನವು ನಡತ ಬತ್ತಿ ಸತ್ಯ ಒಂದು ವಂಶದ ನಾಶನೇ ಆದಿಪ್ಪು ಪಲಿ ಮೆಗ್ದಿ ಮರ್ಮಲರ್ಲೆನ ಬೇನೆ ಬೇಜಾರು ಪಲಯಗು ತಮ್ಮಲೆಗು ಎಚ್ಚ ತಾಗು ಆಯಗ ಬೇನೆ ಆವಡುಂದಾಂಡ ಶಿಕ್ಷೆ ಪೊಣ್ಣನ ಮೂಲಕ ಕೊರ್ಪುನ ಕತೆ ಬಾಲೆಮಾನಿನವು ಪೆದ್ಮೆದಿ ಬಾಲೆಮಾನಿನು ಜುಮಾದಿ ಕಿರಂಡಂದಾಂಡ ಬಾಲೆಮಾನಿ ಮಾಯ ಕೊಡು ಬತ್ತದು ಬಣ್ಣಾರೆರೆ ಮರ್ಮಲೆನು ಮಾಯ ಮಲ್ಪುನ ಒಂಜಿ ಕತೆ ಈ ಪಾರ್ದನಡುಂಡು ಪಲಯನ ಬೊಕ್ಕ ತಮ್ಮಲೆನ ಬೇಜಾರುಗು ಪೊಣ್ಣುಲೇ ರಡ್ಡು ಸೈಪುನೆನು ಈ ಪಾರ್ದನಡು ತೂವಲಿ ತುಳುನಾಡದ ಮಣ್ಣದ ಕಮ್ಮೆನ ಮುಡಿತಿ ಪಾರ್ದನಲೆಡು
ಆಂಜವು ಪಾಡಿಗೆರೆ ದಾಂಟಂದೆ ಭಕ್ತಿ ವಿಧೇಯತೆ ಪಾತಿವೃತ್ಯ ಪನ್ಪಿ ಸ್ಥಾಪಿತ ಕಟ್ಟುಪಾಡ್ಲೆನು ಮೀರ್ದು ನಡತಿ ಕತೆಕುಲೆನು ತೂವಲಿ ತನ್ಕುಲೆ ಮರಣದ ಮೂಲಕನೇ ಆಂಡಲ ಅನ್ಯಾಯದ ವಿರುದ್ಧ ಅಪಚಾರ ಮೋಸ ಕುತಂತ್ರಳೆನ ವಿರುದ್ಧ ಪೊಂಜವು ಪೊರ್ಮುದೇರು ಧಿಕ್ಕರಿಸಾದಿರು ತಪ್ಪುನು ತಪ್ಪುಂದೇ ಪನ್ಪಿ ತಂಕೊಡುಂತುದಿರು ಒಂದು ತುಳುನಾಡದ ಪಾರ್ದನಲೆಡು ಪೊಂಡುಲೆನ ಒಂಜಿ ವಿಶೇಷತೆ ಈತಿನೆಟ್ಟ ಈ ಪಾತ್ರನ ಕೇನ್ನ ನಿಕ್ಲೆಗ್ ಪೂರೆರೆಗ್ಲ ಎನ್ನ ಸೋಲೋಯ್ತು ಸೊಲ್ಮೆ ಸಂದ ಒಂದು ಬಾರಿ ಪೊರ್ಲುಡು ಪಾಡ್ದನಲೆಡು ಬರ್ಪುನ ಪೊಣ್ಣು ಪೊಂಜವುಲೆನ ಬಗೆಟ್ ಕತೆ ಅಂಚನೆ ಕೆಲವು ಪಾಡ್ದನಲೆನ ಕೆಬಿಕ್ ಇಂಪು ಆಪುನಂಚ ಪಂಡದು ಗೇನದ ಪೊಲಬುನು ಕೊರಿಯರು ಮೇಡಮ್ ಇರೆಗ್ ಮಾತೆರ್ನಲ ಪರವಾದ ಉಡಲ್ ದಿಂಜಿ ಸೊಲ್ಮೆಲಕ್ಕ ನನ್ನ ದುಂಬಗ್ ಮಲ್ಲ ಬಿನ್ನೆರಾಯಿನ ಶ್ರೀ ಅನಿಲ್ ದಾಂತಿ ಆಡಳಿತಾಧಿಕಾರಿ ಮಾನಸ ಪುನರ್ವಸತಿ ಬೊಕ್ಕ ತರಬೇತಿ ಕೇಂದ್ರ ಪಾಂಬೂರು ಉಡುಪಿ ಮೆರಡ ಈ ಲೇಸದ ಬಗೆಟ್ ரெண்டு ಪಾತೆರ ಪನೋಡು ಬಂದು ಭಿನ್ನೈತ ಮಲ್ತೊಂದುಲ್ಲೆ ಸರಿ ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ಸೊಲ್ಮೇಲು ಈ ಅವಕಾಶಗೋಸ್ಕರ ಅದು ಕೇನೊಂದುಂಡ ಎಲ್ಲ ಪನೋಲ್ಯ ಇಂಕೊಂಚೂರು ರೇಂಜ್ದ ಪ್ರಾಬ್ಲಮ್ ಪೂರ ಉಂಡು ಕೇಂಡು ಸರ್. ಸರಿ ಸರಿ ಥ್ಯಾಂಕ್ ಯು. ಬಹುಶಃ ಇತ್ತೆ ಸಾದರ ಮಲ್ತಿನ ಇತ್ತೆ ಪನ್ನಿನ ಪಾಡ್ದನದ ಕೆಲವು ವಿಷಯಗಳು ಬಕ್ಕ ಐತ ಪೂರ ಸೂಕ್ಷ್ಮತೆ ಪೂರ ಗಮನ ಮಲ್ತುಂಡ ಈ ಶತಮಾನೋಗು ಇತ್ತೆ ನಮ್ಮ ಪಿರಾಕ್ ಪೋಂಡ ಈ ಪೊಣ್ಣು ಪೊಂಜವು ಒಂಜಿ ಅನುಭವ ಮಲ್ದಿನ ಒಂಜಿ ನಮ್ಮಂದ ಹಿಂಸೆ ಒಂಜಿ ನಮ್ಮಂದ ಒಂಜಿ ಮಾನಸಿಕ ತೊಂದರೆಲು ಬಕ್ಕ ಅಂಚಿನ ಪೂರ ಪಾಡ್ದನ ರೂಪೋಡು ಬತ್ತುಪ್ಪು ಪನ್ಪಿನ ಒಂಜಿ ಇತ್ತೆ ಒಂಜಿ ಇತ್ತೆ ಈ ಗೇನ ಕೇಂದು ಬತ್ತಿನ ಒಂಜಿ ಭಾವನೆ ಮನಸ್ಸು ದಾಯಗನ್ ಪಂಡ ಕನ್ನಡ ಒಂಜಿ ಪಾತೆರ ಬಂತೇರು ಮಾತು ಮೌನ ಮಾತಾದಾಗ ಈ ಮೌನ ಮಾತಾದಾಗ ಪಂಡ ಈ ಎಂಕಲೆಗ್ ಪನ್ನೊಂಡ್ರೆ ಇಜ್ಜಿಡ ಎಂಕಲೆನ್ ಕೇನ್ನಗುಲು ಏರ್ಲ ಇಜ್ಜಿ ಕೇನ್ನಗುಲು ಪಂಡ ಎಂಕಲ ಪಾತೆರ ಕೇನ್ನಗುಲು ಏರ್ಲ ಇಜ್ಜಿ ಎಂಕಲ ಭಾವನೆಯನ್ನ ಅರ್ಥ ಮಲ್ಪುನ ಏರ್ಲ ಇಜ್ಜಿ ಅಥವಾ ಎಂಕ್ ಪೋದ್ ಎರಡಲ ಒಂಜಿ ಎನ್ನ ಭಾವನೆಲ್ಲ ಪಟ್ಟೊಂಡ್ರೆ ಏರ್ಲ ಇಜ್ಜಿನ್ ಪನ್ನಗ ನಮ್ಮ ಸ್ವಾಭಾವಿಕ ಅದು ಮೌನಗು ಜಾರ್ವ ಈ ಮೌನವು ಜಾರ್ದಿನೇನು ಅವು ಏತು ಸಮಯ ಎಂಕಲ್ನ ಮೌನದ ಬಂಡಾರ ಹೊಡೆದಿವಾರೆ ಆಪುಂಡು ಈತ ಶತಮಾನದ ಪಿರವಡು ಪೋಂಡ ಶತಮಾನದ ಪಿರವಡು ಪೋಂಡ ಇಂಚ ಮೌನ ಆದು ಇತ್ತಿನ ಕೆಲವು ಈ ಪೊಣ್ಣು ಜಾತಿ ಅಥವಾ ಕೆಲವು ಇತ್ತೆ ಮೇಡಮ್ ಸುಮಾರು ಪುದಾರ್ ಪಂಡ್ಯರು ಮಾನಿಗ ಬೊಕ್ಕ ಸುಮಾರು ಪುದಾರಿ ಅಂತ ಕೇಂದ್ರೈತೆ ಒಂಜಿ ಬರೊಂದಿಜ್ಜಿ ಮಲ್ಲೆಜಿ ಈ ಪೊಣ್ಣು ಜಾತಿಲು ಅವೆನ್ ಪೂರ ದೀದು ಒಂಜಿ ನಮ್ಮುಂದ ಭೌತಿಕ ಶಕ್ತಿನ ಅಗುಲು ಪಡೆಯೋನ್ವೇರು ಅಗುಲು ಭೌತಿಕ ಶಕ್ತಿನ ಪಡೆಯೋವಿನ ಆ ಶಕ್ತಿಲೇ ಇತ್ತೆ ಅವು ಬೇತೆ ನಮ್ಮುಂದ ದೈವೋಲಾದು ಇದ್ರ ಬೇತೆ ನಮ್ಮುಂದ ಶಕ್ತಿಲಾದು ಒವ್ವ ಒಂಜಿ ದೇವೇರ್ನೊಟ್ಟುಗು ಅಗುಲು ನೆಲೆ ಆದು ಅಥವಾ ದೇವೇರ್ನ ಒಂಜಿ ಸಹಾಯಕರಾದ ಇತ್ತಿ ಲೆಕ್ಕ ಒಂಜಿ ಶಕ್ತಿಲಾದ ಅಗುಲು ಇತ್ತೆಲ್ಲ ಉಲ್ಲೇರು ಅಂಚಾದೆ ನಮ್ಮ ಈ ನೇಮದಲ್ಪ ಕೋಲದಲ್ಪ ಈಜಿಡ ಮಲ್ಲ ದೇವೇರ್ನ ಬಾಕ್ಯಾರು ದೇವೇರ್ನ ಕಂಡೋಲ್ಯನ್ ಪೂರ ನಡ್ನಾಗ ಈಜಿಡ ನಟ್ಟಿದ ಟೈಮ್ ಉಡು ಪೂರ ನಮ್ಮ ಕೇಂಡ ಐಟ್ ಆ ಶಕ್ತಿಲೇನ ವರ್ಣನೆ ಐಕಲ್ ಆ ಶಕ್ತಿಲೇ ಗಿತ್ತಿನ ಆ ಟೈಮ್ ಇತ್ತಿನ ನಾವು ಮೌನ ಅವು ಕಡೆಕ್ ಪಾತೆರ ಆದು ಅವು ಒಂಜಿ ಪದಾರ್ಥ ರೂಪೋಡು ಬತ್ತದು ಇತ್ತೆ ಅವು ಜನಕಲ್ನ ಬಾಯಿಡು ಒಂಜಿ ನಮ್ಮೊಂದು ರೂಪ ಐತೆ ಪಡೆ ಒಂದು ನೆನ್ನ ಒಂಜಿ ಅನಿಸಿಕೆ ದಾಯಪಂಡ ತುಳು ಸಾಹಿತ್ಯ ಬಕ್ಕ ಈ ತುಳು ವಿಷಯೋಡು ನಮ್ಮ ಏತ್ ಆಡಿಕ್ ಅಧ್ಯಯನಗ್ ಪೋಪ ಏತ್ ತೀರ್ಥಗ್ ಅಧ್ಯಯನಗ್ ಪೋಪ ಆತು ಬೇತೆ ನಮ್ಮಂದ ಐಕಿ ಎಗ್ಗೆ ಪುಟ್ಟೊಂದ ಗಮನೋಗ ಬರ್ಪುಂಡು ಎನ್ನನೇ ಒಂಜಿ ಕಿನ್ಯ ಒಂಜಿ ಎಲ್ಲ ರೀತಿದ ಒಂಜಿ ತಿಳುವಳಿಕೆಡು ಯಾನು ಪನೊಂದುಲ್ಲೆ ದಾದ ಪಂಡ ಏತು ನಮ್ಮ ಆಳೋಗು ಪೋಪ ವಿಷಯೋಡು ಐಟು ಎಗ್ಗೆ ಪುಟ್ಟುನು ಜಾಸ್ತಿ ಇತ್ತೆ
ಬೇತೆ ಬೇತೆ ನಮ್ಮುಂಡ ಪಾಡ್ದನ್ನೋಲೇಡು ಬೇತೆ ಬೇತೆ ನಮ್ಮುಂದ ಶಕ್ತಿದ ವರ್ಣನೆ ಉಂಡು. ಅವು ಬೇತೆ ಬೇತೆ ದೈವಲಗಿ ಬೇತೆ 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 ವಲಯಗಿ ಬೇತೆ. ಇತ ನಮ್ಮ ಕುಂದಾಪುರ ಇಂಚ ಬ್ರಹ್ಮಾವರ ದಾಟದ ಅಂಚಿ ಪೋಯಿ ಕೂಡ್ಲೆ ಅಂಚಿ ಆ ಸೈಡ್ದ ದೈವಾರಾಧನೆ ಅಲ್ಪ ಉಪ್ಪುನ ಒಂಜಿ ನಮ್ಮಂದ ಭಾಷೆ ಅವು ಕನ್ನಡ ತುಳು ಮಿಶ್ರಿತ ಭಾಷೆಡು ದೈವಲು ನುಡಿ ಕೊರ್ಪುನ ಪಾತ್ಯನು ಇಂಚಿನ ಪುರ ಯಾನ್ ತೂತೆ ದಯಪಂಡ ಈ ದೈವಲೆಲ್ಲ ಕೆಲವರೇನು ಸಾನೋಡು ನಂಬುವೆರು, ಕೆಲವರೇನು ಬನೋಟು ನಂಬುವೆರು, ಕೆಲವರು ಕಲ್ಲಡ್ ನಂಬುವೆರು, ಕೆಲವರು ಕಟ್ಸಲೆಡ್ ನಂಬುವೆರು, ಕೆಲವರೇನು ಬೆತ್ತೋಡ್ ನಂಬುವೆರು, ಕೆಲವರೇನು ಒಂಜಿ ಕಲಶೋಡ್ ಗಿಂಡೆಡ್ ದೀತೆನ ಒಂಜಿ ತಾರಾಯ್ಡ್ ನಂಬುವೆರು. ಬಕ ಈ ದೈವಲು ಏತೊಂಜಿ ಸರಳ ವ್ಯಕ್ತಿಲು ಪಂಡ ನಿನ್ನ ನಂಬುವೆ ಎನ್ನೊಟ್ಟಿಗೆ ಬಲ ಪಂಡ ಒಂಜಿ ತಾರಾಯ್ದೊಟ್ಟಿಗೆ ಕೈ ಮುಗ್ಗಿದು ಕಣ್ಣು ಮುಚ್ಚಿದ್ ನಟೊಂಡ ಆ ತಾರಾಯ್ಡ್ಲ ಅವುದ ದೈವ ನೆಲೆ ಅದು ಬರ್ಪಿನ ಕತೆ ಕುಲ್ಲೆಲ್ಲ ಯಾನ್ ಕೋಲದ ಟೈಮುಡು ನೇಮದ ಟೈಮುಡು ಪುರ ಯಾನ್ ಪನ್ಪಿನ ಕೇನೊಂದೆ ಮುಂದು ಇನ್ನು ಪೂರ ಬಾಯಿಡ್ದು ಬಾಯಿಗೆ ಪೋಪಿನ ಒಂದೊಂಜಿ ಸಂಪ್ರದಾಯ ಉಂಡು ಐಕೇನ ಕಡೆ ಪುದರ್ ಪಂಡೇರಿ ಅವೇನು ಗೋಚರೋಡು ಇಜ್ಜಿಯನ್ನ ಅವು ಬಾಯಿಗೆ ಪೋಪಿನ ಒಂಜಿ ಪ್ರಾಸೆಸ್ ಪಡುತ್ತೆ ಐಕ್ ಅವು ಜಾನಪದ ಲೋಕ ಈ ಜಿಡ ಈ ಜಾನಪದ ವಿಷಯ ಎಂಚ ಒಂಜಿ ಅಸ್ತಿತ್ವಗ್ ಬರ್ಪುಂಡು ಪನ್ಪಿನ ಅವು ಬಾಯಿ ಪೋಪಿನ ಒಂಜಿ ಪರಂಪರೆಡು ಉಪ್ಪುಂಡು. ಬಕ ಈ ಪೊಣ್ಣು ಪೊಂಜೋನ ವಿಷಯ ಅನ್ ಬರೋಡ್ಡ ಒಂದೊಂಜಿ ಬಾರಿ ಒಂಜಿ ಎಂಚಿನ ಪನ್ಪೇರು ಒಂಜಿ ಕೀಳು ಪರಿಸ್ಥಿತಿ ಅಥವಾ ಕೀಳು ವಿಷಯ ಅದೇ ಎಲ್ಲ ಮಟ್ಟದ ಒಂಜಿ ಆಲೋಚನೆದ ವಿಷಯ ದೇಪಂಡ ನನಲ ಪೊಣ್ಣು ಪನ್ಪಿನ ಒಂಜಿ ಆಣನ ಅಡಿಯಾಳಡು ಆದುಪ್ಪೋಡು ಅಂಚಿನ ಪೂರ ಒಂಜಿ ಥಿಂಕಿಂಗ್ ಅವು ನನಲ ಉಂಡು. ಇತ್ತೆ ಈ ಕೆಲವು ಮದ್ಮೆದ ಸಂದರ್ಭ ಪೂರ ಪೊಣ್ಣು ಒಚ್ಚಿದ್ದು ಕೊರ್ಪಿನ ಒಂಜೊಂಜಿ ಕಾರ್ಯಕ್ರಮಲು ಯಾನ್ ತೂವೊಂದುಲ್ಲೆ ಐಟಲ ಅವು ನಿಕ್ಕಾಯಿನೇ ಕೆಲವು ಶಕ್ತಿ ಉಂಡು, ನಿಕ್ಕಾಯಿನೇ ಕೆಲವು ಒಂಜಿ ಇಂಚಿನ ಬಂತರ ಐಕ್ ಹಕ್ಕುಲು ಉಂಡು. ಒಂದು ಏಪಲ ಒಂಜಿ ಪೊಣ್ಣು వచ్చిನ ಕೊರ್ನಾಗ ಒಂಜಿ ಪೊಣ್ಣಾಗ ತಿಳುವಳಿಕೆ ಪಂಚಿನ ಇಜ್ಜಿ ಈ ಮಾಮುಗು ಕಣ್ಣನಗು ಮಾಮಿಗು ಮೈತಿದೆಡ್ಲೆಗು ಅಗಲೆಗು ಮಗಲೆಗು ಈ ತರೆ ತಗ್ಗ ಒಂದೇ ಉಪ್ಪೋಡು ಬಂದದು ಒಚ್ಚಿದ ಕೊರ್ಪಿನ ಬುಂಡ ನಿನ್ನಾಯನೇ ಹಕ್ಕುಂಡು ನಿನ್ನನೇ ಒಂಜಿ ಹಿಡಿತೊಂದು ಈ ಒಂದು ಮಾತಿನ ಒಂಜಿ ಮೆಚ್ಚುನ ಕೆಲಸ ಮಲ್ಪುನ್ ಪಂಪಿನತು ಮಸ್ತು ಜನ ಕಮ್ಮಿ ಯಾನು ಮಸ್ತ್ ಸರಿ ಈ ಪೊಣ್ಣು వచ్చిನ ಕಾರ್ಯಕ್ರಮ ಕೆಲವರು ಇತ್ತೆ ಯೂಟ್ಯೂಬ್ ಉಳ್ಳ ಕೆಲವೊಂದು ಯಾನ್ ತೂತೆ ಐಟಲ ಈ ಪೊಣ್ಣು వచ్చిದ ಕೊರ್ಪಿನಾಗಲು ಅಲ್ಲೇನು ಪೋಡಿ ಪೋಡಿದೇ ಬತ್ಕೋಡು ಈ ಪೋಡಿಗಡೆ ಉಪ್ಪೋಡು ಬಂತಿನ ಒಂಜಿ ನಮ್ಮನೇಡು వచ్చిದ ಕೊರ್ಪೇರು ಅಂಚಾದು ಅವುಲ್ಲ ಪೊಣ್ಣು ಒಂಜಿ ರೀತಿಯ ಮೌನಗು ಪೋಪುನು ಅನ್ನೋ ಒಂಜಿ ಭಾವನೆ ಅವು వచ్చిದ ಕೊರ್ನೆ ಪೊಣ್ಣುಲ ಸ್ವಾಭಾವಿಕ ಆದವು ಮೌನ ಆವಡಿ ಪನ್ಪಿಲೆ ಒಂಜಿ ನಮ್ಮನೇಡು ಅವು ಪೊಣ್ಣು వచ్చిದ ಕೊರ್ಪಿನ ಒಂಜಿ ಪಾತೆರಲು ಬರೊಂದುಂಡು. ಇತ್ತೆ ಯಾನ್ ಎಕಡೆ ಪಂಡೆ ಮೌನ ಮಾತಾದಾಗ ಪಂಡ ಈ ಮೌನ ಆಚಿನ ಮೌನೆಲು ಏತು ನಮ್ಮ ಮಟ್ಟದ ಒಂಜಿ ಶಕ್ತಿಯಾದ ಪರಿವರ್ತನೆ ಆತ್ ಪಂಡ ಅವು ಪಾತೆರೆ ಬರಂದೆ ಮೌನ ಅವು ಮೌನವನ್ನು ಪೊಲ್ತುದು ಅವೇನ್ ಪಾತೆರ ಮಲ್ಪರೆ ಆವಂದೆ ಅಗುಲು ಏತು ಒಂಜಿ ಗಾಢವಾಯಿನ ಒಂಜಿ ಶಕ್ತಿ ಪಾತೊಂದು ಅಗುಲಿತ್ತೆ ದೈವದ ರೂಪೋಡು ಇದ್ದಿರ ಆ ದೈವಗ ಪಂಪಿನ ಪಾಡ್ದನದ ರೂಪೋಡು ಅಂಡಲ ಅವು ಪಿದೈ ಬರೋದು ಪಂಪಿನ ಒಂಜಿ ಮಲ್ಲ ಒಂಜಿ ಸಮಾಧಾನದ ವಿಷಯ ಅಂಚನದಸ್ಕರ ಈ ಮಹಿಳಾ ಪುರುಷ ಪ್ರಧಾನ ಸಮಾಜೋಡು ಈ ಮಹಿಳಾ ಪರಿಸ್ಥಿತಿ ಜನ ಮಹಿಳೆಯರನ್ನ ಒಂಜಿ ಪರಿಸ್ಥಿತಿನ ಮೇಡಮ್ ಅಕ್ಕ ಮಸ್ತ್ ನಮೂನೆದ ಒಂಜಿ ಉದಾಹರಣೆ ಕೊರ್ದು ಮಸ್ತ್ ನಮೂನೆದ ಒಂಜಿ ಐಕ್ ಬಹುಶಃ ಐಟ್ ಮಸ್ತ್ ಸಂಶೋಧನೆದ ಪಾತೆರ ಆರು ಪಣ್ಣ ಕೈ ಆಂಡ ಆರು ಪಾತೆರ್ನದ ಪಂಡ ಆರ್ಡ ಒಂಜಿ ಐತ ಒಂಜಿ ಆಳವಾಯಿನ ಒಂಜಿ ಮಸ್ತ್ ಗುಂಡಿದ ಒಂಜಿ ಆರ್ಡ ಒಂಜಿ ಐತ ಬಗ್ಗೆ ಜ್ಞಾನ ಇತ್ತುಂಡು ಪಂಡದ ಅರೆಗ್ಯಾನು ಐತ ವಿಶ್ವಡಿ ಅದು ಮಸ್ತ್ ಅಭಿನಂದನೆ ಪಡೊಂದುಲ್ಲೆ ಆರ್ನ ಪಾತೆರ ಹಿಂಗೆ ಮಸ್ತ್ ಖುಷಿ ಆಂಡು ಬಕ್ ಐತ ಬಗ್ಗೆ ನಾನು ಒಂಜಿ ರಡ್ಡ ಅಭಿಪ್ರಾಯ ಪಂಡೆ ಕೇನ್ನ ಕಲೆಗೆ ಮಾತೆರೆಗಳ ಸೊಲ್ಮೇಲು ಅವಕಾಶಕ್ಕೂ ಆದ ಧನ್ಯವಾದ. ಈ ಲೇಸುದ ಬಗೆಟ್ ಎಡ್ಡ ಪಾತೆರ ಪಂಡಿನ ಸರ್ ಇರೆಗ್ ಉಡಲ್ ದಿಂಜಿ ಸೊಲ್ಮೆಲು ನನ್ನ ಗುಂಬಾಗ್ ಮಾನಾದಿಗದ ಬಿನ್ನೆರಾಯಿನ ಶ್ರೀ NA ಚಂದ್ರಶೇಖರ್ ಪೊಲೀಸ್ ಇಲಾಖೆ ಸೈಬರ್ ಕ್ರೈಮ್ ವಿಭಾಗ ಉರ್ವ ಸ್ಟೋರು ಕುಡ್ಲ ಈ ಲೇಸುದ ಬಗೆಟ್ ರೆಡ್ ಪಾತೆರ ಪನೋಡು ಒಂದು ಭಿನ್ನಾಯ್ತ ಮಲ್ತೊಂದುಲ್ಲೆ.
ಸರ್ ಇಜ್ಜರಾ? ಮೇಡಮ್ ಕಂಟಿನ್ಯೂ ಮನ್ಪುಲೆ ಆರ್ ನಮ್ಮ ಇನಿತ ಪೊರ್ಲಕಂಠದ ಲೇಸುದ ಗುರ್ಕಾರ್ಮದ ಮದಿಪು ಕೊರ್ರೆ ಹಲೋ ಹಲೋ ಏನುಂಟು ನಮ್ಮ ಇನಿತ ಪೊರ್ಲಕಂಠದ ಲೇಸುದ ಗುರ್ಕಾರ್ಮದ ಮದಿಪು ಕೊರ್ರೆ ಉಲ್ಲೇರು ಡಾಕ್ಟರ್ ಶರಣ್ ಕುಮಾರ್ ಶೆಟ್ಟಿ, ಪ್ರಾಧ್ಯಾಪಕರು ಬೊಕ್ಕ ಮುಖ್ಯಸ್ಥರು, MBA ವಿಭಾಗ, AJ ಇನ್ಸ್ಟಿಟ್ಯೂಟ್ ಆಫ್ ಇಂಜಿನಿಯರಿಂಗ್ ಅಂಡ್ ಟೆಕ್ನಾಲಜಿ ಕುಡ್ಲ ಮೆರಡ ಗುರ್ಕಾರ್ಮದ ಮದಿಪು ಕೊರುಡು ಬಂದು ಭಿನ್ನಾಯ್ತ ಮಲ್ತೊಂದುಲ್ಲ. ಉಷಾಕ್ಕೆ ನಮಸ್ಕಾರ. ಪೂರೆರ್ಗ್ಲ ಎನ್ನ ಒಡಳುದುಂಜಿನ ನಮಸ್ಕಾರ. ಎಂಕ್ ವಿಜಯಕ್ಕೆ ನ ಪಾತ್ರ ಕೇಂದ್ ಪ್ರತಿಯೊಂದು ಶಬ್ದಡ್ಲ ಒಂಜೊಂಜಿ ಅರ್ಥ ಕೇಂದ್ ಬಾರಿ ಒಂಥರ ಕಣ್ಣಿನ ನೀರೇ ಬತ್ತನ ದಯಪಂಡ ನಮ್ಮ ಪಾಡ್ದನಡಿ ಈತ್ಲ ಒಂಜಿ ಮಹತ್ವ ಉಂಡ ಪಂಪನಂಚಿನ ಒಂಜಿ ಪ್ರಶ್ನೆ ಎನ್ನ ಮನಸ್ಸಿಡು ಬೋಂಡು ಪಂಡ 22 ವರ್ಷದಿಂಚೆ ಯಾನು ಒಂಜಿ ಪ್ರಾಧ್ಯಾಪಕಿ ಆದ್ ಬೇರೆ ಬೇತೆ ಬೇತೆ ದೇಶಡ್ ಕೆಲಸ ಮಂತದು ಇತ್ತೆ ನಮ್ಮ ಭಾರತ ಇತ್ತದು ಇಂಕೊಂಥರ ಇತ್ತೆ ನಮ್ಮ ಒಂಜಿ ತುಳುಟು ಈತ್ಲ ಒಂಜಿ ನಮ್ಮ ತುಳುತ ಪಾಡ್ದನಡಿ ಈತ್ಲ ಒಂಜಿ ಮಹತ್ವ ಉಂಡ ಪಂಪನಂಚಿನ ಒಂಜಿ ಐನೊಂಜಿ ರಿಸರ್ಚ್ಗೂ ಕೊಣಪುನಂಚಿನ ಒಂಜಿ ಎನ್ನ ಮನಸ್ಸಿಗೊಂಜಿ ಆಂಡ್ ದಯಪಂಡ ಇತ್ತೆ ಅಣಿಲನೆಲ್ಲ ಪಂಡೇರಲ್ಪ ಪೊಣ್ಣನ ಮಿತ್ತ ಆಪುನಂಚಿನ ದೌರ್ಜನ್ಯ ಆ ಪೊಣ್ಣು ಅಕ್ಕೆ ಏತೋ ಒಂದು ಎಕ್ಸಾಂಪಲ್ ಪಂಡೇರು. ಕರ್ನಗೆ ನಾವಡು, ಉತ್ತಕ್ಕೆ ನಾವಡು, ಇವನ್ ನಮ್ಮ ನಾಗಸಿರಿ ನಾವಡು ಪ್ರತಿ ಒಂಜಿ ಮಹಿಳೆನ ಕತೆಟ್ಲ ಒಂಜೊಂಜಿ ಅರ್ಥ ಉಂಡು. ದಯಪಂಡ ಪೊಣ್ಣು ಒಂಜಿ ಹಿಂದಿನ ಒಂಜಿ ಪಾತ್ರ ಪನ್ಪರ್ ಎತ್ರ ನಾರೇಸ್ತೆ ಪೂಜ್ಯಂತೆ ರಮಂತೆ ತತ್ರ ದೇವತಾವು ಸಂಸ್ಕೃತ ಹಿಂದಿ ಪೂರೇಟ್ಲ ಬತ್ತಿನಂಚಿನ ಒಂದು ಶಬ್ದ ಪಂಡ ಪೊಣ್ಣ ಗುಪ್ಪು ನಂಚಿನ ಒಂಜಿ ಆ ಪವರ್ ಆ ಒಂಜಿ ಶಕ್ತಿ ಪಂಡ ನಾರಿ ಶಕ್ತಿ ಪನ್ಪೇರು ಅವು ಎರೆಗ್ಲ ಉಪ್ಪುಜಿ ಇತ್ತೆ ನಮ್ಮ ತೂಂದು ಪೊಂಡ ಇತ್ತೆ ಪಾಡ್ದನಡು ಪ್ರತಿಯೊಂಜಿ ಪೊಣ್ಣನ ಬಗ್ಗೆ ಒಂಜಿ ಪುಂಜುನ ಬಗ್ಗೆ ಪಣ್ಣಂಚಿನ ಒಂಜಿ ಅರ್ಥ ನಮ್ಮ ತೂಂದು ಪೋನಾಗ ಇತ್ತೆ ಐಕ್ಯ ಒಂಜಿ ಕನೆಕ್ಟ್ ಮನ್ಪುನಾಗ ಇತ್ತೆ ದಾದ ಒಂದೊಂದು ಇತ್ತೆ ಒಂಜಿ ಆ ಕಾಲಡು ಒಂಜಿ ಬೇತೆ ತರ ಒಂದೊಂದು ರಡ್ಡು ನಮ್ಮ ಒಂಜಿ ಆ ಕಾಲಡು ಒಂಜಿ ಬೇತೆ ತರನೇ ಆವೊಂದಿತ್ತನು ಬೇತೆ ತರ ದೌರ್ಜನ್ಯ ಇತ್ತನು ಪೊಣ್ಣು ಒಂಜಿ ಕಂಡನಿಲ್ಲಡೆ ಪೋನಾಗ ಅಂಚಿನ ಒಂಜಿ ದೌರ್ಜನ್ಯ ಆ ಕಾಲಡಿತ್ತನು ಅತ್ತನ ಇತ್ತೆ ತೂನಾಗ ಇತ್ತೆ ಒಂಜಿ ತರ ದೌರ್ಜನ್ಯ ಬೇತೆ ತರಡು ಉಂಡು ಪಂಡ ಪ್ರತಿಯೊಂಜಿ ಪೊಣ್ಣು ಬಾಲೆ ಬತ್ತಿನ ಆ ಟೈಮಡು ಮದಿಮೈನಕ್ಲೆಗ್ ಮಾತ್ರ ದೌರ್ಜನ್ಯ ಪಂಪೊಂಜಿ ಕತೆ ಇರ್ತದೆ ಅಂಡ್ ಇತ್ತೆ ಅಂಚತ್ತು ಇತ್ತೆ ಪೊಣ್ಣು ಬಾಲೆ ಪಂಡದ ಪೊಣ್ಣು ಬಾಲೆ 5 ವರ್ಷ ಆನಾಗ ಬೊಕ್ಕ ಪೊಣ್ಣು ಬಾಲೆಗೆ ಆಪುನಂಚಿನ ದೌರ್ಜನ್ಯ ಅಂಚಿನ ಮತ ತೂನಾಗ ನಮಗ್ ಮಸ್ತ್ ಆಶ್ಚರ್ಯ ಅವನುಂಡು ಅಂಡ್ ನಮ್ಮ ಈ ಪಾಡ್ದನಡು ಒಂಜಿ ತುಳುಟು ಬರ್ಪುನಂಚಿನ ಈ ಪಾಡ್ದನ ಅತ್ರ ನೈನಕ ನಮ್ಮ ಜನಪದದ ಒಂಜಿ ಇಂದು ಪನ್ಪೇರು ಐಟ್ ನಮ್ಮ ದಿನ ದಾದಾಳ ಈ ಗ್ಯಾಪ್ ಫಿಲ್ ಅನ್ಪುಲ್ಲಿ ಜನಕ್ಕೆ ಒಂಜಿ ಅವೇರ್ನೆಸ್ ಕೊರೋಲಿಯಾ ಪನ್ಪುನಂಚಿನ ಒಂಜಿ ಪ್ರಶ್ನೆಯನ್ನ ಮನಸ್ಸಿಡು ಮೂಡೊಂದುಂಡು ದಯಪಂಡ ಯಾನ್ಲ ಮಸ್ತ್ ರಿಸರ್ಚ್ ಮಂತಂದುಲ್ಲ ಅಂಡ ತುಳುಟು ಇನಿ ಒಂಜಿ ಎಂಕೊಂಜಿ ಭಾಗ್ಯ ಕೊಡ್ತೀರಿ ಇಂಜೊಂಜಿ ಅಟೆಂಡ್ ಆಪುನಂಚಿನ ಒಂಜಿ ಸಂದರ್ಭ ಇನಿ ಅಂಡ ಎಂಕ್ ಆಲೋಚನೆ ಮನ್ಪುನೆ ಈತ ನಮ್ಮ ತುಳು ಪೀಠ ತುಳುವೇನೆ ನಮ್ಮ ಕಲ್ತೊಂದು ಪುನಗ ತುಳುನೊಂಜಿ ನಮ್ಮ ಒಂಜಿ ಭಾಷೆ ಅದು ಅಲ್ಪ ಒಂಜಿ ಯೂನಿವರ್ಸಿಟಿಲ ಸೇರ್ಪ ಒಂದಿಜ್ಜ ನಾಡಿತ್ತೊಂಜಿ ಒಂಜಿ ಮಹತ್ವ ಉಂಡು ಅಂಡ ಈ ಒಂಜಿ ತುಳು ಒಂಜಿ ಭಾಷೆ ಅದು ಗೆತದುಪ್ಪುನಗ ನಮ್ಮ ಐತ ಮಿತ್ ದಾಯೆ ನಮ್ಮ ಈ ತುಳುಟು ಬರ್ಪುನಂಚಿನ ನಮ್ಮ ತುಲೆ ನಮ್ಮ ಏತೋ ನಮ್ಮ ತುಳುನಾಡು ತುಳುವೇರು ಪನ್ಪುನಂಚಿನ ಒಂಜಿ ಐಟೊಂಜಿ ವಿಶೇಷತೆ ನಮಕ್ ನಿಜವಾದ್ಲ ಇತ್ತೆ ಒಂಜಿ ಕೆಲವೊಂಜಿ ಪಾರ್ದನಕ್ಕೆ ಎನ್ನಗ ಎಂಕೆ ನಮ್ಮ ಮನಸ್ಸುಗ ಒಂದು ದಾದ ಮಾತ ಉಂಡ ನಮ್ಮ ತುಲೆ ಯಕ್ಷಗಾನಡ ನಮ್ಮ ಉಲ್ಲ ನಮ್ಮ ಕಂಬಳಡ ನಮ್ಮ ಶ್ರೇಷ್ಠ ಭೂತಾರಾಧನೆ ನಮ್ಮ ಶ್ರೇಷ್ಠ ಕೋರ್ದ ಕಟ್ಟ ಇಂಚ ಏತೇತು ಪ್ರತಿಯೊಂದಿಟ್ಲು ನಮ್ಮ ಇಟ್ಟ ಅರ್ಥ ಉಂಡು ಇತ್ತೆ ಭೂತಾರಾಧನ ಗಗ್ಗರದೊಂಜಿ ಮಹತ್ವ ಅವೇ ತರ ಯಕ್ಷಗಾನನಾಗ ಗಣಪತಿಗೆ ಆರಾಧನೆ ಮನ್ಪುನಂಚಿನ ಮಹತ್ವ ಒಂಜಿ ಪಾತ್ರನಾಗ ಕೋರಿದ ಸೊರಕೆ ಉಂಡು ಅಪಗ ನಮ್ಮ ಒಂಜಿ ಮೈ ಜುಮ್ಮ ಪನ್ಪುಂಡು ಬಟ್ ಪ್ರತಿಯೊಂಜೇಕ್ಲ ಒಂಜಿ ಅರ್ಥ ನಮ್ಮ ತುಳುವೇರು ನಾನೇಟು ಪ್ರತಿಯೊಂಜೇಕ್ಲ ಅರ್ಥ ಉಂಡು
ದಯಪಂಡ ಅರ್ಥಾಧಾರಿತವಾದ ನಮ್ಮ ಬರೊಂದಿಲ್ಲ ಇತ್ತೆಲ್ಲ ನಮ್ಮ ಅಂಚನೇ ಪೋಂದಿಲ್ಲ ಅಡ ದಾದ ಮನ್ಪೊಲಿ ನಮ್ಮ ಈ ತುಳು ಒಂಜಿ ಈ ತುಳು ಮಹತ್ವಡ್ ಈ ತುಳುತ ಈ ಪಾರ್ದನ ಅತನ ಬೇತೆ ಬೇತೆ ವಿಷಯನ ಪತ್ತೊಂದು ನಮ್ಮ ದಾದ ಮನ್ಪೊಲಿ ನಮ್ಮ ಈ ಯುವ ಜನಕ್ಲಿಗೆ ನಮ್ಮ ದಾದ ಮನ್ಪೊಡ್ ಪಂಡ ಅಕ್ಲಿಗೆ ಒಂಜಿ ರೀತಿಲು ಈ ಪಾರ್ದನದ ಈ ಒಂಜಿ ಇಷ್ಟದ ಬಗ್ಗೆ ಮಹತ್ವ ನಮ್ಮ ಪಂದು ಕೊಡಪ್ಪ ಅಂಚಿನ ಒಂಜಿ ನಮ್ಮ ಒಂಜಿ ಎಫರ್ಟ್ ಪಾಡೋಡು ನನ್ನ ಅಣ್ಣ ನಮ್ಮ ಒಂಜಿ ಎಜುಕೇಶನ್ ಒಂಜಿ ಸಿಸ್ಟಮ್ ಉಡುಪುನಾಗ ಈ ಶಿಕ್ಷಣ ಒಂಜಿ ಸಂಸ್ಥೆ ಮತ್ತ ನಮ್ಮ ಪೂರ ಉಲ್ಲ ನಮ್ಮನೇ ಭಾಷೆ ನಮ್ಮ ಪ್ರೀತಿ ಮನ್ಪುನಂಚಿನ ಭಾಷೆ ಅಂಚಿನ ಭಾಷೆಡ್ ನಮ್ಮ ಇತ್ತಾಪನಂಚಿನ ದೌರ್ಜನ್ಯನು ಈ ಒಂಜಿ ಸಿಸ್ಟಮ್ ನಮ್ಮ ಇಂಚ ಚೇಂಜ್ ಮನ್ಪೊಲಿ ನಮ್ಮ ಆಯಿನ್ ಪತ್ತೊಂದು ಆ ಒಂಜಿ ನಮ್ಮ ದುಂಬುದ ಪೂರ ಎಡ್ಡೆ ವಿಷಯನ ಪತ್ತೊಂದು ಈ ಸಿಸ್ಟಮ್ ನಮ್ಮ ಇಂಚ ಚೇಂಜ್ ಮನ್ಪೊಲಿ ಪೊಣ್ಣಗಾಪನ ದೌರ್ಜನ್ಯ ನನಲಾಪನಂಚಿನ ದೌರ್ಜನ್ಯ ನಮ್ಮ ಇಂಚ ಕಮ್ಮಿ ಮನ್ಪೊಲಿ ಐತ ಬಗ್ಗೆ ನಮ್ಮ ಭಾರಿ ಆಲೋಚನೆ ಮನ್ಪೊಡಾಪನ ಈ ಸಂದರ್ಭ ರೇಪಂಡ ನಮ್ಮ ಯುವಜನಕ್ಲಿಗೆ ಚಲೋ ಇತ್ತೆ ಜನ ಸೇರ್ತೀನಿ ಒಂಜಿ 30-35 ಜನ ಸೇರಿದ್ರು ಇಂಚಿನ ಒಂಜಿ ಅವೇರ್ನೆಸ್ ನಮ್ಮ ಜನ ಸಮುದಾಯ ಪೂರೆಗ್ಲ ಕೊರಡಾಪುಂಡು ಅದನ್ನ ಯಾಲ ನಿಕ್ಲೊಟ್ಟಿಗೆ ನಮ್ಮ ಪೂರ ಒಟ್ಟಿಗೆ ಸೇರ್ಗ ದಯಪಂಡ ಎಂಕಿ ಇನಿ ಫಸ್ಟ್ ಟೈಮ್ ಈ ಒಂಜಿ ತುಳುತ ಒಂಜಿ ಪ್ರೋಗ್ರಾಮ್ಗ್ ಮಾಧವ ಸರ್ ಎಂಕೊಂಜಿ ಅವಕಾಶ ಕೊರಿಯರು ಪ್ರಸಾದ್ ಸರ್ ಇತ್ತೇರು ಅಂಚೆ ಪೂರ ಮೆಕ್ಕೊಂಜಿ ಅವಕಾಶ ಕೊರಿಯರು ಎಂಕು ಅಂಚೆ ಒಂಜಿ ಆಡಳಿತ ನೇಟ್ ಒಂಜಿ ಮನ್ಪಂಚ ಒಂಜಿ ಪ್ರಾಧ್ಯಾಪಕ ಎಂಕೊಂಜಿ ಇಂಟ್ರೆಸ್ಟ್ ಉಂಡು ಯಾನ ತುಳುವೆ ಅದು ಎಂಕೊಂಜಿ ಭಾರಿ ಇಂಟ್ರೆಸ್ಟ್ ಉಂಡು ದಾಯ ನಮ್ಮ ಅಂದಿನ ಮುಂದೆ ದುಂಬು ಕನೇರ ಬಲ್ಲಿ ನಮ್ಮ ಆಯ್ನಾತ್ ನಮ್ಮ ಯುವಜನಕ್ ನೇತ ಬಗ್ಗೆ ವಿಶ್ವಾಸ ಕಣಕ ಅಂಚನೆ ನಮ್ಮ ಒಂಜಿ ತುಳು ಭೂಮಿಡಿ ತುಳು ಮನ್ಪುನೊಂಜಿ ತುಳು ಸಂಸ್ಥೆ ಒಂಜಿ ಸ್ಟಾರ್ಟ್ ಆವಡು ನಮ್ಮ ಒಂಜಿ ಡಿಪಾರ್ಟ್ಮೆಂಟ್ ಅಂಚ ಉಂಡು ನಮ್ಮ ಖಂಡಿತ ಮನ್ಪೊಲಿ ನಿಜವಾದ್ಲ ನಮ್ಮ ಒಂಜಿ ಪ್ರಯತ್ನ ಮಂತನ ಒಂಜಿ ನಮ್ಮ ತುಳುನಾಡು ಒಂಜಿ ತುಳು ಸಂಸ್ಥೆ ತೂಪತ ಹಂಪೆ ವಿಶ್ವವಿದ್ಯಾಲಯ ಪಂದ್ ಕರ್ನಾಟಕದ ಉಂಡು ಅಂಚನೆ ನಮ್ಮ ತುಳುನಾಡು ನಮ್ಮ ತುಳು ಸಂಸ್ಥೆ ತುಳು ವಿಶ್ವವಿದ್ಯಾಲಯ ದಯಬರ ಬಲ್ಲಿ ಆ ತುಳು ವಿಶ್ವವಿದ್ಯಾಲಯದ ನಮ್ಮ ಕಾಯ್ನಾಥ್ ಬೋಡಾಯಿನಾಥ್ ನಮ್ಮ ದುಂಬುದ ಪಿರಾಕದ ಇಂಚಿನ ಮಾತ ಹಿಸ್ಟ್ರಿ ಉಂಡು ಜನಪದ ಶೈಲಿ ಪೂರದಾದ ಮಾತ ಉಂಡು ಐನ್ ನಮ್ಮ ಪಿರಕನಕ ವಿಜಯಕ್ಕೆ ನಂಚಿನ ಜನಕ್ಲು ಏತೋ ಇಂಚಿನ ಏತೋ ಜ್ಞಾನೋಪನ ಜನಕ್ಲು ಏತೋ ಜನ ನಮ್ಮ ಇಟ್ಟು ಉಳ್ಳಿ ಅಕ್ಲಿನ ಒಟ್ಟಿಗೆ ಸೇರದ ನಮ್ಮ ಒಂಜಿ ಕೆಲಸ ಮನ್ಪುಗ ಸೊ ಅಂಚಿನ ಒಂಜಿ ವಿಶ್ವಾಸ ನಮ್ಮ ಕೆಲಸ ಮಂತಂದು ಪೋಯಿ ಪಂಡದ್ ಯಾನ್ ಎನ್ನ ಮನಪೂರ್ವಕವಾದ ನಿಕ್ಲೆ ಪೂರೆಗ್ಲ ಯಾನ್ ಪಣಂದುಳ್ಳೆ ಸೊ ಎಂಚಿನ ಎಂಕೊಂಜಿ ಅವಕಾಶ ಕೊರ ನಂಚಿನ ಪ್ರತಿಯೊರೆಗ್ಲ ಎನ್ನ ಮನಸ್ಸು ದಿಂಜಿನ ಒಂಜಿ ಸೌಮ್ಯರು ನಮಸ್ಕಾರ ಪೂರೆಗ್ಲ ಎಂಕ್ಲನ ಇನಿತ ಲೇಸಿಗ್ ಗುರ್ಕಾರ್ಮೆನ್ ವಹಿಸೊಂದು ಎಡ್ಡೆ ಮದಿಪುದೊಟ್ಟಿಗೆ ಕೇನೊಂದಿಜ್ಜಿ ಮೇಡಮ್ ಏನು ಜಿ ಉಷಾ ಮೇಡಮ್ ಕೇನೊಂದಿಜ್ಜಿ ಏನೊಂದಿಜ್ಜಿ ನೆಟ್ವರ್ಕ್ ದಾದನ ಪ್ರಾಬ್ಲಮ್ ಆಂಡು ತೋಚುಂಡು ಸರ್ ಯಾನ್ ಕುಡೊಂಜಿ ನೆಡ್ದು ಪಾತಿರ್ವೆ ಹಾ ಹಾ, ಪಾತಿರ್ಲಿ ಹಲೋ ಪಾತಿರ್ಲೆ ಕೇಂಡು ಮ್ಯಾಮ್ ಆ ಇತ್ತೆ ಈ ಲೇಸುದ ಮುಗಿತಲದ ಪೊರ್ತು ಮಾತೆರೆಗ್ಲ ಸೊಲ್ಮೆ ಸಂದಾಯ್ತ ಮನ್ಪುನ ಪೊರ್ತು ಈ ಲೇಸುಗ್ ಗುರ್ಕಾರ್ಲು ಆಯ್ನಂಚಿನ ಡಾಕ್ಟರ್ ಶರಣ್ ಕುಮಾರ್ ಶೆಟ್ಟಿ ಬೆರೆಗ್ ಮಾತೆರ್ನ ಪರವಾದ್ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊಂದುಲ್ಲೆ ಸೌಲ್ಮೇಲು ನಮಸ್ಕಾರ ಇನಿತ ಲೇಸುಡ್ ಗೇನದ ಬೊಲಬು ಕೊರ್ನ ಶ್ರೀಮತಿ ವಿಜಯಾ ಶೆಟ್ಟಿ ಮೆರೆಗ್ಲ ಮಾತೆರ್ನ ಪರವಾದ್ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊಂದುಲ್ಲೆ ಸೊಲ್ಮೇಲಕ್ಕ ಮಾತೆರೆಗ್ಲ ಸೊಲ್ಮೇಲ ಅವೇ ರೀತಿಡ್ ಈ ಕಜ್ಜದ ಮಲ್ಲ ಬಿನ್ನೆರಾಯಿನ ಶ್ರೀ ಅನಿಲ್ ದಾಂತಿ ಸರ್ ಇರೆಗ್ಲ ಮಾತೆರ್ನ ಪರವಾದ್ಲ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊಂದುಲ್ಲೆ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ಸ್ ಅಂಚನೆ ಈ ಒಂಜಿ ಪೊರ್ಲ ಲೇಸದ ಮಾನಾದಿಗೆದ ಬಿನ್ನೆರಾಯಿನ ಶ್ರೀ ಎನ್.ಎ. ಚಂದ್ರಶೇಖರ್ ಅರೆಗ್ ವೆಬಿನಾರ್ಗ್ ಸೇರಿಯರಾಯಿಜಿ ಅರೆನ ಅನುಪಸ್ಥಿತಿಡ್ ಅರೆಗ್ಲ ಸೊಲ್ಮೆಲೆನ್ ಸಂದಾಯ್ತ ಮಲ್ತೊಂದುಲ್ಲೆ ಅಂಚನೆ ಈ ಲೇಸನ್ ನಡಪಾವೆರೆಗ್ ಅವಕಾಶ ಮಲ್ತು ಕೊರ್ನ ಪ್ರಾಂಶುಪಾಲರು ಶ್ರೀಯುತ ಗಣಪತಿ ಗೌಡ ವಿಶ್ವವಿದ್ಯಾನಿಲಯ ಕಾಲೇಜು ಕುಡ್ಲ ಮೆರೆಗ್ಲ ಮಾತೆರ್ನ ಪರವಾದ ಸೊಲ್ಮೆಲು ಈ ಕಜ್ಜ ನಿರಂತರವಾದ ನಡಪರೆಗ್ ಮುಖ್ಯ ಕಾರಣವಾಯಿನ ಡಾಕ್ಟರ್ ಮಾಧವ ಎಂಕೆ ಸಂಯೋಜಕರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಅಂಚನೆ ಈ ಕಜ್ಜದ ಸಂಯೋಜಕರಾಯಿನ ಶ್ರೀಮತಿ ಮಣಿ ಎಂ ರೈ ಬೊಕ ಶ್ರೀ ಪ್ರಸಾದ್ ಅಂಚನ್ ಮುಕ್ಲೆಗ್ಲ ಮಾತೆರ್ನ ಪರವಾದ ಕುಡಲ್ ದಿಂಜಿ ಸೊಲ್ಮೆಲು ಅಂಚನೆ ಈ ಲೇಸುಗ್ ಸೇರ್ದಿನಂಚಿನ
ಮಾತಾ ಉಪನ್ಯಾಸಕರಿಗೆ ಅಂಚನೆ ತುಳು ವಿದ್ಯಾರ್ಥಿನಕ್ಲೆಗ್ಲ ಅಂಚನೆ ವೆಬಿನಾರ್ಗ್ ಸೇರಿನಂಚಿನ ಮಾತಾ ಭಿನ್ನರೆಗ್ಲ ಉಡಲ್ ದಿಲ್ಜಿ ಸೊಲ್ಮೆಲು. ನಿರೂಪಣೆ ಮಾಡ್ತೀನಿ ಇರೆಗ್ಲ ಸೊಲ್ಮೇಲು ಮೇಡಮ್. ಸೊಲ್ಮೆಲು ಸರ್. ಸೊಲ್ಮೆಲು. ನಮಸ್ಕಾರ.